ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ಅಂಚಿನ ನಮ್ಮ ಏನಿತ್ತ ಕ್ಲಾಸನ್ನ ಪ್ರಾರ್ಥನೆದೊಟ್ಟಿಗೆ ಸ್ಟಾರ್ಟ್ ಮನ್ಪುಗ ಏನ ಮಾತೆರೆಲ್ಲ ಅನ್ಮ್ಯೂಟ್ ಮನ್ಪವೆ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಈ ಶ್ಲೋಕಲ್ಲ ನಾವು ಮೂಜಿ ಶ್ಲೋಕ ಉಂಡು ರಾಮಾಯಣ ಪಾರಾಯಣ ಮನ್ಪನೆಗ್ ದುಂಬು ನಮ್ಮ ಪಠನ ಮನ್ಪು ಅಂಚ ನಮ್ಮ ಈ ಶ್ಲೋಕನ್ ಪನ್ಕ ಬೊಕನೆತ್ತ ಅರ್ಥ ಇಂಚಿನ ನಮ್ಮ ತೂಕವೇ. ಕುಜಂತಂ ರಾಮ ರಾಮೇತಿ ಕುಜಂತಂ ರಾಮ ರಾಮೇತಿ ಮಧುರಂ ಮಧುರಾಕ್ಷರಂ ಮಧುರಂ ಮಧುರಾಕ್ಷರಂ ಆರುಹ್ಯ ಕವಿತಾ ಶಾಕಂ ವಂದೇ ವಾಲ್ಮೀಕಿ ಕೋಕಿಲಂ. ವಂದೇ ವಾಲ್ಮೀಕಿ ಕೋಕಿಲಂ. ಯತ್ರ ಯತ್ರ ರಘುನಾಥ ಕೀರ್ತನಂ ಯತ್ರ ಯತ್ರ ರಘುನಾಥ ಕೀರ್ತನಂ ತತ್ರ ತತ್ರ ಕೃತಮಾಸ್ತಕಾಂಜಲಿಂ. ಬಾಷ್ಪವಾರಿ ಪರಿಪೂರ್ಣ ಲೋಚನಂ ಪರಿಪೂರ್ಣ ಮಾರುತಿಂ ನಮತ ರಾಕ್ಷಸಂತಾಕಂ. ಮಾರುತಿಂ ನಮತ ಚರಿತಂ ರಘುನಾಥಸ್ಯ ಶತಕೋಟಿ ಪ್ರವಿಸ್ತರಂ. ಏಕೈಕಕ್ಷರಂ ಪುಂಸಾಂ ಮಹಾಪಾತಕನಾಶನಂ. ಹರೇ ಕೃಷ್ಣ ಮಾತೆರೆಗ್ಲ ಹರೇ ಕೃಷ್ಣವೇ. ಅಂಚದ ಇನಿ ನಮ್ಮ ರಾಮನವಮಿ ಅಂಚದ ರಾಮಾಯಣದ ಮಹಾತ್ಮೆ ಇಂಚಿನದೆ ರಾಮಚಂದ್ರ ಭಗವಂತ ಪಂಡ ಏರು ಬೊಕ್ಕ ರಾಮಾಯಣಡ್ ದಾದ ಮತ ವಿಷಯ ಬರ್ಪುಂಡು ಆ ವಿಷಯದ ಬಗ್ಗೆ ನಮ್ಮ ಇನಿತ ಕ್ಲಾಸ್ಡ್ ತೆರಿಯೋನೇ ಇರೋ ಲೈಕ್ ದುಂಬು ಪಂಡಿತ ಮುಲ್ಪ ನಮ್ಮ ಅದೇ ಪ್ರಾರ್ಥನೆ ಮಂತ ಅದೇ ಅಂಚದ ಈ ಪ್ರಾರ್ಥನೆದ ಅರ್ಥದಾದ ಅಂದ ನಮ್ಮ ಫಸ್ಟಡ್ ತೆರಿಯೋನೆರೆ ನಮ್ಮ ಪ್ರಯತ್ನ ಮನ್ಪುಗವೆ. ಅಂಚದ ನಮ್ಮ ಮೂಜಿ ಶ್ಲೋಕ ಪಂಡ ಅದೇ ಮುಲ್ಪ ಕುಜತಂ ರಾಮ ರಾಮೇತಿ ಮಧುರಂ ಮಧುರಾಕ್ಷರಂ ಆರುಹ್ಯ ಕವಿತ ಶಾಕಂ ವಂದೇ ವಾಲ್ಮೀಕಿ ಕೋಕಿಲಂ. ಅಂಚದ ವಾಲ್ಮೀಕಿ ಅದೇ ಶ್ರೀಮದ್ ವಾಲ್ಮೀಕಿ ರಾಮಾಯಣ ಅಂಚದ ಪಂಡ ನೆತ್ತ ಈ ಶ್ಲೋಕದ ಅರ್ಥ ಇಂಚಿನ ಪಂಡ ಈ ಕವಿತೆ ಪನ್ಪುನ ಮರತ್ತ ಒಂಜಿ ಕೊಂಬೆನ್ ಏರ್ದು ರಾಮ ಪಂಡದ ಮಧುರವಾಯಿನ ಅಕ್ಷರನ್ ಬುಲಿತೊಂದುಪ್ಪುನ ಅದೇ ಅಂಚದ ಮುಲ್ಪ ದಾದ ಪನೊಂದುಲ್ಲೇರು ವಂದೇ ವಾಲ್ಮೀಕಿ ಕೋಕಿಲಂ. ಅಂಚದ ರಾಮ ಪಂಡದ ಮಧುರವಾದ ಬುಲಿತೊಂದುಪ್ಪುನ ಪಣ ಪನೊಂದುಪ್ಪುನ ಪದ್ಯ ಪನೊಂದುಪ್ಪುನ ರಾಮ ಪಂಡದ ಅಂಚಿನ ವಾಲ್ಮೀಕಿ ಕೋಕಿಲೆರೆಗೆ ಪಂಡ ಕೋಕಿಲಂ ಪಂಡ ಕೋಗಿಲೆ ಅದೇ
ಕೋಗಿಲೆದ ಧ್ವನಿ ಮಾತೆರೆಗ್ಲ ಮಸ್ತ್ ಇಷ್ಟ ಆಪುಂಡು ಅಂಚದ್ ಯಾನ ವಾಲ್ಮೀಕಿ ಪನ್ಪುನ ಕೋಗಿಲೆಗ್ ಒಂದಿಸ ಒಂದುಲ್ಲೆ ನವೆ ಮಾತೆರೆಗ್ಲ ಅರ್ಥ ಆಂಡ್ ಅದೇ ನೆಟ್ ದಾದ ಈ ಶ್ಲೋಕ ಅಂಚದ್ ಶ್ಲೋಕ ಪನ್ಪುನ ಬಾರಿ ಎಡ್ಡೆ ಆಂಡ ಅರ್ಥ ತೆರಿದ್ ಪನ್ಪುನ ಐತ ಒಂದುವೆ ಬೇತೆ ಅಂಚದ್ ನಮ್ಮ ಮಸ್ತ್ ಅಧ್ಯಾತ್ಮಡ್ ದುಂಬು ಬರ್ಪ ಅಂಚದ್ ಈ ಶ್ಲೋಕದ ಅರ್ಥ ಫಸ್ಟ್ ದ ಅವೆ ಮೂಜಿ ಶ್ಲೋಕ ಉಂಡೇನ ಇಲ್ಲೆಡ್ ಪನ್ನೊಂದು ಪೊಪ್ಪೆ ಅಂಚದ್ ಫಸ್ಟ್ ದ ಈ ಕವಿತೆ ಪನ್ಪುನ ಅಂಚದ್ ಈ ವಾಲ್ಮೀಕಿ ರಚನೆ ಮಂತನ ಅವೇ ರಾಮಾಯಣ ಅಂಚದ್ ಕವಿತೆ ಪನ್ಪುನ ಮರತ್ತ ಒಂಜಿ ಕೊಂಬೆನಿ ಏರ್ದು ಅದೇ ರಾಮ ರಾಮ ಪಂಡದು ಅಂಚದ್ ರಾಮ ರಾಮೇತಿ ಮಧುರಂ ಮಧುರಾಕ್ಷರಂ ಅಂಚದ್ ರಾಮ ರಾಮ ಪಂಡದ್ ಮಧುರವಾಯಿನ ಅಕ್ಷರನ್ ಬುಲಿತೊಂದುಪ್ಪುನ ಪನೊಂದುಪ್ಪುನ ಆ ವಾಲ್ಮೀಕಿ ಪನ್ಪುನ ಕೋಗಿಲೆಗ್ ಯಾನ ವಂದಿಸವೆ ಆರುಹ್ಯ ಕವಿತಾ ಶಾಕಂ ಶಾಕ ಪಂಡ ನಮಗ್ ಗೊತ್ತುನ್ನತೆ ಅಂಚದ್ ಕೊಂಬೆ ಶಾಖ ಅದೇ ಭಗವದ್ಗೀತೆಡ್ಲ ನಮಕೇನ್ ಬಾ ಊರ್ಧ್ವ ಮೂಲ ಅದ ಶಾಕಂ ಶಾಖ ಅಂತ ಬರ್ಪುಣತೆ ಕವಿತೆ ಪಣ ಕವಿತೆ ಅಂಚದ್ ಅಂಚಿನ ವಾಲ್ಮೀಕಿಗ್ ಯಾನು ವಂದನೆ ಮನ್ಪ ದಯಪಂಡ ನವತುಲೆ ಭಾಗವತ ಸ್ಟಾರ್ಟ್ ಮನ್ಪುನಾಗಲ್ಲ ದಾದ ಮನ್ಪ ವೇದವ್ಯಾಸರಿಗ್ ವಂದನೆ ಮನ್ಪ ದಯಪಂಡ ನಮಕ್ ಈ ಭಾಗವತನ್ ಕೊರ್ನೇರು ವೇದವ್ಯಾಸರ್ ಅಂಚೆನೆ ನಮ ರಾಮಾಯಣ ಸ್ಟಾರ್ಟ್ ಮನ್ಪುನಾಗಲ ವಾಲ್ಮೀಕಿ ಐತ ಕರ್ತೃ ಅದೇ ಆರನ ಮುಖಾಂತರ ನಮಕಿತ್ತೆ ಈ ರಾಮಾಯಣ ತಿಕ್ಕದ ವಾಲ್ಮೀಕಿ ರಾಮಾಯಣ ಒರಿಜಿನಲ್ ರಾಮಾಯಣ ಅಂಚದ ಒರಿಜಿನಲ್ ಬತ್ತನ ಐತ ನೆಕ್ಸ್ಟ್ ಲಾಸ್ಟ್ ಶ್ಲೋಕ ನಮ್ಮ ಮುಲ್ಪ ತೋಲಿ ಅಂಚದ್ ಬೊಕ್ಕೊಂಜಿ ಶ್ಲೋಕ ಮಾತೆರೆಗ್ಲಂದು ಮಾತೆಲ್ಲ ಕೇಂದುಪ್ಪ ಅದೇ ಅಂಚದ್ ಬಾರಿ ಪೊರ್ಲುದ ಶ್ಲೋಕ ಯತ್ರ ಯತ್ರ ರಘುನಾಥ ಕೀರ್ತನಂ ತತ್ರ ತತ್ರ ಕೃತಮಾಸ್ತಕಾಂಜಲಿಂ ಬಾಷ್ಪವಾರಿ ಪರಿಪೂರ್ಣ ಲೋಚನಂ ಮಾರುತಿಂ ನಮತ ರಕ್ಷಸಾಂತಕಂ ಅಂಚದು ಒಲ್ಪ ಶ್ರೀರಾಮನ ಕೀರ್ತನೆ ನಡಪುಂಡ ಯತ್ರ ರಘುನಾಥ ಕೀರ್ತನಂ ಅದೇ ಒಲ್ಪ ಎತ್ರ ಪಂಡ ಒಲ್ಪ ಶ್ರೀರಾಮನ ಕೀರ್ತನೆ ನಡಪುಂಡ ಅಲ್ಪ ಭಕ್ತಿರ್ದ ಕೈ ಮುಗಿದು ಆನಂದ ಬಾಷ್ಪನ ಜಪ್ಪ ಒಂದು ಕುಳ್ಳುದುಪ್ಪುನ ತತ್ರ ತತ್ರ ಕೃತಮಶ್ಚ ಕಾಂಜಲಿಂ ಅದೇ ಅಂಜದ್ ಪಂಡ ಆನಂದ ಬಾಷ್ಪ ಪಂಡ ಕನ್ನಡ ಆನಂದದ ಕಣ್ಣೀರು ಬರ್ಪುನಿಗೆ ಕುಳ್ಳುದುಪ್ಪುನ ಬಾಷ್ಪವಾರಿ ಪರಿಪೂರ್ಣ ಲೋಚನಂ ಆನಂದ ಬಾಷ್ಪ ಜತ್ತೊಂದುಂಡು ಕನ್ನಡ ಏರ್ನ ಮಾರುತಿಂ ನಮತ ರಕ್ಷಸಾಂತಕಂ ಅದೇ ರಾಕ್ಷಸರ್ನ ಸಂಹಾರಕಾಯನ ಹನುಮಂತಗೆ ಯಾನ ನಮಸ್ಕಾರ ಮನ್ಪೆ ಅದೇ ಏಕಮತ ನಮ ಪ್ರಣಾಮ ಮಂತದೆ ದಾದ ಮನ್ಪುಡು ಶಾಸ್ತ್ರ ಬಂದ್ಪುಂಡು ಇಂಜ ರಾಮಾಯಣನು ಸ್ಟಾರ್ಟ್ ಮನ್ಪೊಡಿಗೆ ಅಪಗ ರಾಮಾಯಣದ ರಹಸ್ಯ ಇಂಚಿನುಂಡು ನಮ್ಮ ಹೃದಯನು ಪ್ರವೇಶ ಮನ್ಪುಂಡು ನಮ್ಮ ಅಂತಃಕರಣನು ಶುದ್ಧ ಮನ್ಪುಂಡು ಬೊಕ್ಕ ತುಲೆ ಒಂಜಿ ಶ್ಲೋಕ ಲಾಸ್ಟ್ ಒಂಜಿ ಪಾಡ್ದಂಡು ದಾದ ಪಂಡ ಮಹತ್ವದ ಪಂಡ ರಾಮಾಯಣದ ಮಹತ್ವ ಇಂಚಿನ ಅಂದ್ ತೆರಿಪಾವನ ಒಂಜಿ ಬಾರಿ ಪೊರ್ಲುದ ಶ್ಲೋಕ ಪಂಡ ರಾಮಾಯಣದ ಫಲ ಇಂಚಿನ ರಾಮಾಯಣದ ಫಲ ಇಂಚಿನ ಅಂದ್ ನು ತೆರಿಪಾವನ ಶ್ಲೋಕ ದಾದ ಪನೊಂದುಲೇರ್ ಮುಲ್ಪ ಈ ಶ್ಲೋಕಡದೆ ಬಾರಿ ಪೊರ್ಲುದ ಶ್ಲೋಕ ಚರಿತಂ ರಘುನಾಥಸ್ಯ ಶತಕೋಟಿ ಪ್ರವಿಸ್ತರಂ ಏಕೈಕಮಕ್ಷರಂ ಪುಂಸಾಂ ಮಹಾಪಾತಕನಾಶನಂ 100 ಕೋಟಿ ಶ್ಲೋಕ ಆದುಪ್ಪುನ ಅದೇ ಶತಕೋಟಿ ವಿಸ್ತಾರಂ ಅದೇ ರಾಮಚಂದ್ರ ಭಗವಂತನ ಲೀಲೆ ಏತು ಶ್ಲೋಕಡ್ ಆತನಿಗೆ 100 ಕೋಟಿ ಶತಕೋಟಿ ಶತ ಪಂಡ 100 ಕೋಟಿ ಪಂಡ ನಮಗ್ ಗೊತ್ತು ಅಂಚ 100 ಕೋಟಿ ಪ್ರವಿಸ್ತರಂ ವಿಸ್ತಾರ ಆದುಪ್ಪುನ ಶ್ರೀರಾಮನ ಚರಿತ್ರೆದ ಉಂಡತೆ ಪ್ರತಿಯೊಂಜಿ ಅಕ್ಷರಲ ಪಂಡ ಎತ್ತು ಪೊನ್ಪೆರ್ ಪಂಡ ಮುಲ್ಪ ಈ ಶ್ಲೋಕ ಒಂಜಿ ಅವು
ನಮಕುಂಡತೆ ದೇವರನ ಬಗ್ಗೆ ಕೇನೆರೆ ಕಲ್ಪರೆ ಇಂದು ರಡ್ಡೇಕ್ಲ ಅಪ್ಲಿಕೇಬಲ್ ವೈಕ್ ಪಂಡ ಮಹಾಭಾರತಗ್ಲ ರಾಮಾಯಣಗ್ಲ ಪಂಡ ಒಂದು ಅತ್ ಪವರ್ಫುಲ್ ಆಯ್ನ ಭಗವಂತನ ಲೀಲೆನು ತೆರಿಪಾವನ ಮಹಿಮೆನ್ ತೆರಿಪಾವನ ರಡ್ಡ್ ಗ್ರಂಥ ಪಂಡ ಐತ ಇಡೀ ಸಾರವಾದುಪ್ಪುನನೆ ಭಾಗವತಂ ನಮಕ್ ಅಂಚದ್ ಏಕೆ ಅಕ್ಷರಂ ಪುಂಸಾಂ ಮಹಾಪಾತಕ ನಾಶನಂ ಅಂಚದ್ ಈ ಲೀಲೆಡ್ ಬರ್ಪುನೊಂಡತೆ ಪ್ರತಿಯೊಂಜಿ ಅಕ್ಷರನ ದಾದ ಮನ್ಪುಣಿಯ ಮನುಷ್ಯನ ಪುಂಸಾಂ ಪಂಡ ಮನುಷ್ಯೇ ಪುಂಸ ಆ ಮನುಷ್ಯನ ಮಹಾಪಣ ಮಲ್ಲ ಪಾತಕ ಪಂಡ ಪಾಪ ನಾಶನಂ ಪಂಡ ನಾಶ ಮನ್ಪುಂಡು ಅಂಚದ ಮನುಷ್ಯನಂದು ದಾದ ಮನ್ಪುಂಡು ಪೂರಾ ಪಾಪಲ್ನ ನಾಶ ಮಂತು ಪಾಡುಂಡು ಐಕೋಸ್ಕರ ಇದನ್ನ ನಮ್ಮ ತೆರೆಯೋಡು ಅದೇ ಅಂಚದ ಇನ್ನಿತ ಕ್ಲಾಸ್ ಇನ್ನೇ ರಾಮನವಮಿ ಆದ ನಮ್ಮ ಈ ವಿಷಯದ ಬಗ್ಗೆನೆ ನಮ್ಮ ಇನ್ನಿತ ಕ್ಲಾಸ್ ಕಲ್ಪೆರೊಳ್ಳ ಅಂಚದ ಮಾತೆರೆಗಳ ಮುಲ್ಪ ತೋಜುಂತುಲಿ ಪಿಕ್ಚರ್ಡ್ ಅದೇ ಮಾತೆರ್ಲ ಒಳ್ಳೆಯರು ಮುಲ್ಪ ಅದೇ ಸೀತಾ ರಾಮ ಲಕ್ಷ್ಮಣ ಭರತ ಶತ್ರುಘ್ನ ಹನುಮಾನ್ ಅದೇ ಮಾತೆಲ್ಲ ಒಳ್ಳೆಯದು ಇಡೀ ಪರಿವಾರನೇ ಉಂಡು ಅದೇ ರಾಮ ಲಕ್ಷ್ಮಣ ಸೀತಾ ರಾಮ ಲಕ್ಷ್ಮಣ ಹನುಮಾನ್ ಭರತ ಶತ್ರುಘ್ನ ಅದೇ ಬಡ ಈ 4 ಜನಲ ರಾಮ ಲಕ್ಷ್ಮಣ ಭರತ ಶತ್ರುಘ್ನ 4 ಜನಲ ವಿಷ್ಣು ತತ್ವ ಪದ್ಮಪುರಾಣ ಅಂಚೆನೆ ವಿಷ್ಣು ಪುರಾಣ ಬಾರಿ ಸ್ಪಷ್ಟವಾದ ಪನ್ಪುಂಡು ಈ ಪಾತೆರಣ ಅಂಚದ ದಾಯ ಅವತಾರ ಮಂತು ಬೈದೇರು ಅದೇ ಅಂಚದ ತುಲೆ ಈ ನಮ್ಮ ಕೊಡೆನೆ ತುಯ್ಯ ಅಂಚ ನಮ್ಮ ತೂಪುನ ವಾಲ್ಮೀಕಿ ರಾಮಾಯಣ ಓಕೆ ಈ ವಿಷಯಡ್ ನಮ್ಮ ಇನಿತ ಕ್ಲಾಸಡ್ ಚರ್ಚೆ ಮನ್ಪೆರುಲ್ಲ ಎನ್ ಜಸ್ಟ್ ಪನೊಂದು ಪೋಪೆ ದಾಯಪಂಡ ನೆಟ್ ಕಲ್ಪೆರೆ ಮಸ್ತು ಉಂಡು ಅದೇ ರಾಮಾಯಣ ಪಂಡ ವಾಲ್ಮೀಕಿ ರಾಮಾಯಣ ಪಂಡ ಎಲ್ಲಿಯ ಗ್ರಂಥ ಅದೇ ನಮ್ಮ ಭಗವದ್ಗೀತೆಡ್ ಏತ್ ಕಲ್ಪೆರೆ ಉಂಡು ಅದೇ ಮಾತೆರಿಗ್ಲಾವ್ ಭಗವದ್ಗೀತೆಡ್ 18 ಅಧ್ಯಾಯ ಉಂಡು 700 ಶ್ಲೋಕ ಉಂಡು ಅದೇ ಐಟು ನಮ್ಮ ಕಲ್ಪೆರೆ ಏತುಂಡು ಅಂಚದ ಈ ರಾಮಾಯಣಡ್ ಏತುಪ್ಪು ಅಂಚದ ಮಸ್ತ್ ಮಲ್ಲ ಪಂಡ 24,000 ಚಿಲ್ಲರೆ ಶ್ಲೋಕ ಉಂಡು ಅದೇ ಟೋಟಲ್ 647 ಅಧ್ಯಾಯ ಉಂಡು ಅಂಚ ನಮ್ಮ ಇನಿ ನಮ್ಮ ಪೂರ ಚರ್ಚೆ ಮನ್ಪೆರೆ ಆಪು ಜಾಂಡ ನೆಟ್ ಮೈನ್ ಎಂಚಿನ ವಿಷಯ ಬರ್ಪುಂಡು ಅವೇನು ಪನೊಂದು ಪೋಪೆವೆ ಬಾಲಕಾಂಡಡ್ ದಾದ ಬರ್ಪುಂಡು ಅಯೋಧ್ಯ ಕಾಂಡಡ್ ದಾದ ಬರ್ಪುಂಡು ಅರಣ್ಯ ಕಾಂಡಡ್ ದಾದ ಬರ್ಪುಂಡು ಕಿಷ್ಕಿಂದ ಕಾಂಡಡ್ ದಾದ ಬರ್ಪುಂಡು ಸುಂದರ ಕಾಂಡಡ್ ದಾದ ವಿಷಯ ಬರ್ಪುಂಡು ಯುದ್ಧ ಕಾಂಡಡ್ ದಾದ ಬರ್ಪುಂಡು ಲಾಸ್ಟ್ ದ ಉತ್ತರ ಕಾಂಡ ಐಟ್ ದಾದ ಬರ್ಪುಂಡು ಅಂಚದ ಮಾತೆರೆಗ್ಲ ಗೊತ್ತು ಬೋಡು ಮಾತೆರ್ಲ ಶ್ರದ್ಧೆ ಕೊರ್ದು ಭಗವಂತನ ವಿಚಾರಣ ಕೇನೋಡು ಅರ್ಥ ಮಂತು ನೋಡು ಅಂಚಾಂಡ ನಮ್ಮ ಅಂತಃಕರಣ ಶುದ್ಧ ಆಪುಂಡು ಅವೇ ನಮ್ಮ ಶುದ್ಧ ಅಪ್ಪ ತುಲಿ ರಾಮಚಂದ್ರ ಏನು ಕೋಡಲ್ ಅಂಚೆನೆ ರಾತ್ರಿ ಫುಲ್ ಮಂತು ಅಂತ ಈ ವಿಷಯ ಪಂಡ ಒಯ್ತ ಮುಕ್ತಿಕಾ ಉಪನಿಷತ್ ನಮಕೇನ್ ಬಾ 100 ಉಪನಿಷತ್ತು ಐತ 100 ನಂಬರ್ಡ್ ಬರ್ಪುನ ಉಪನಿಷತ್ತು ಒಂಜಿನ ಉಪನಿಷತ್ ಮಾತೆರೆಗಳ ಗೊತ್ತುಂಡು ಈಶಾವಾಸ್ಯ ಉಪನಿಷತ್ತು ಲಾಸ್ಟ್ ಉಪನಿಷತ್ತು ಮುಕ್ತಿಕೋ ಉಪನಿಷತ್ ಅಂತ ಪನ್ಪೇರು ಮುಕ್ತಿಕ ಪಣ ಮುಕ್ತಿದ ಬಗ್ಗೆ ಅವು ವಿಶೇಷವಾದ ಪನ್ಪುನ ಆಂಡ ಅವು ಬಾರಿ ಪೊರ್ಲುದ ಇಟ್ಟು ಚರ್ಚೆ ನಡಪುಂಡು ಅವು ಏರೇ ಗೊತ್ತುಂಡೆ ಹನುಮಾನ ಬೊಕ್ಕ ರಾಮಚಂದ್ರ ಭಗವಂತ ಹನುಮಾನ್ಜಿವರ ರಾಮಚಂದ್ರ ಭಗವಂತಡೆ ಕೇಂದ್ರ ಮುಕ್ತಿದ ಬಗ್ಗೆ ಈ ಜನಕ್ಲೆಗೆಂಚ ಮುಕ್ತಿ ತಿಕ್ಕು ಸುಲಭವಾದ ಕ್ಲೆಂಚ ಈ ಸಂಸಾರ ಬಂಧ ನಡೆದು ಬಿಡುಗಡೆ ಅವರ ಐಕಾರು ಇತ್ತು ನಾಲೆಜ್ ಪನ್ಪೇರು ಇತ್ತು ಉಪನಿಷತ್ ಪನ್ಪೇರು ಫುಲ್ಲು 108 ಉಪನಿಷತ್ತದ ಲಿಸ್ಟ್ ಕೊರ್ಪೇರು ರಾಮಚಂದ್ರ ಭಗವಂತ ಐಟ್ ಇಂಚಿನ ವಿಷಯ ಉಂಡು ಅವು ದಾದ ನಮಕ್ ಪಂಡದು ಕೊರ್ಪುಂಡು ಪೂರ ಅಂಚದ ರಾಮಚಂದ್ರ ಭಗವಂತನ ಅತೆ ಗುಣಕ್ಲೆ ನಮ್ಮ ತೂಪ
ಮತ್ತೆ ಅಡ 14 ದಿವ್ಯ ಗುಣ ಉಂಡು. ಅಂಚದ ಇತ್ತ ನಮ್ಮ ಮುಲ್ಪ ತೂಕ ಬಾಲಕಾಂಡಡ್ ದಾದ ಅಂಚದ ರಾಮಾಯಣ ನೇತ ಅರ್ಥ ಮಾತೆರೆಗ್ಲ ಗೊತ್ತುಂಡತೆ. ನಮ್ಮ ರಿಪೀಟ್ ಕ್ಲಾಸ್ ಪಂತ ಮಾತೆರೆಗ್ಲ ಗೊತ್ತು ಬೋಡವೆ ಫಸ್ಟ್ ಕಲ್ಪಡಾಯನೆ ಒಂಜಿ ಗ್ರಂಥ ಅದೇ ಭಗವದ್ಗೀತೆ. ಆ ಭಗವದ್ಗೀತೆ ಶಬ್ದದ ಅರ್ಥ ಎಂಚಿನ ಭಗವತ್ ಪಂಡ ಭಗವಂತ, ಗೀತಾ ಪಂಡ ಪದ್ಯ. ಅದೇ ಅಂಚನೆ ರಾಮಾಯಣ ರಾಮಚಂದ್ರ ರಾಮ ಭಗವಂತ ತುಲಿ ಯಾರಿಗೆ ಯಾರನ್ನ ಪೊಪ್ಪ ಕೊರ್ನ ಪುದರ್ ರಾಮ ಅಂತ ಆಂಡ ಜನಕ್ ಲೆಕ್ಕುನ್ನೆ ಅರೇನ್ ರಾಮಚಂದ್ರ ಅಂತ. ರಾಮಚಂದ್ರ ಅಂದೇ ಲೆಪ್ಪುನೆ ದಾಯಪಂಡ ಚಂದ್ರನಂಚನೆ ಭಗವಂತ ಎತ್ತು ಪೊರ್ಲು ರಾಮಚಂದ್ರ ಭಗವಂತ ಯಾನು ಒಂಜಿ ಶ್ಲೋಕ ಪಾಡ್ದೆ ಆಕ್ಚುಲಿ ಇನ್ನಿತ ಕ್ಲಾಸ್ಡ್ ಅವೇ ಬೊಕ್ಕ ನಮ್ಮ ಕಲ್ಪುಗ ಪಂಡ ಇನಿ ರಾಮನವಮಿ ಅತೆ ಅಂಚ ನಮ್ಮ ಒಂಜಿ ಪೊರ್ಲುಡು ರಾಮಚಂದ್ರ ಭಗವಂತ ಒಂಜಿ ಪ್ರಾರ್ಥನೆ ಮಂತ ನೇತು ಖುಷಿ ಅವತೆ ರಾಮಚಂದ್ರ ಭಗವಂತನ ಅನುಗ್ರಹ ನಮಕ್ ತಿಕ್ಕೊನು. ಐಕೊಂಜಿ ಶ್ಲೋಕ ಪಾಡ್ದಂಡು ಆಕ್ಚುಲಿ ಅವು ಪುರಾಣ ಅಡ್ಲ ಬರ್ಪುಂಡು. ಅಂಚನೆ ಅಧ್ಯಾತ್ಮ ರಾಮಾಯಣಡ್ ರಾಮಚರಿತ್ ಮಾನಸ ಈ ಗ್ರಂಥಡ್ ಮತ್ತೆ ಬರ್ಪುನ ಭಾರಿ ಪೊಲ್ಲುದ ಶ್ಲೋಕ ರಾಮಚಂದ್ರ ಭಗವಂತನ ಗುಣನ್ ವರ್ಣನೆ ಮನ್ಪುನ ಅಂಚದ ನಮ್ಮ ಪಂಡ ನಮಕ್ ರಾಮಚಂದ್ರ ಭಗವಂತನ ಅನುಗ್ರಹ ಮುಡಿ ಇತ್ತೆ ನಮ್ಮ ದಾದ ತೂಕ ಈ ವಾಲ್ಮೀಕಿ ರಾಮಾಯಣದ ಫಸ್ಟ್ ಕಾಂಡ ಅದೇ ರಾಮ ಅಯನ. ಅಯನ ಪಂಡ ಮಾರ್ಗಾಂದಲ ಅರ್ಥ ಉಂಡು, ಆಶ್ರಯ ಪಂಡದಲ ಅರ್ಥ ಉಂಡು, ಬೇತು ಬೇತ ಅರ್ಥ ಉಂಡು. ಅಂಚದ ಮೈನ್ ಆದ್ರೆ ಅಡ್ಡು. ಅಂಚದ ಈ ವಾಲ್ಮೀಕಿ ರಾಮಾಯಣದ ಸುರುತ ಭಾಗ ಬಾಲಕಾಂಡ ನಮ್ಮ ಐತೆ ಕೆಲವು ಶ್ಲೋಕನ ತೂತ ನೆಟ್ ವಿಶೇಷವಾದ ನಮಗೆ ದಾದ ಮತ್ತ ವಿವರಣೆ ತಿಕ್ಕೊಂಡ್ ಪಂಡ ಶ್ರೀರಾಮಚಂದ್ರ ಭಗವಂತನ ಜನನ ಬೊಕ್ಕ ಅರ್ನ ಬಾಲ್ಯ ಬೊಕ್ಕ ಅರ್ನ ಮದಿಮೆ ಐತ ಪುರ್ಲುದ ಘಟನೆನ ಪಂಡ ಇಂದು ವಿವರಿಸೌಂಡು ಐಟ್ ತುಲೆ ಪಂಡ ಈ ಕಾಂಡ ಸ್ಟಾರ್ಟ್ ಆಪುನ್ನೆ ನಮಗೆ ಮಾತೆರೆಗ್ಲ ಗೊತ್ತುಂಡು ವಾಲ್ಮೀಕಿನ ಪ್ರಶ್ನೆದೊಟ್ಟಿಗೆ. ಅದೇ ವಾಲ್ಮೀಕಿ ನಾರದೇಡ ಪ್ರಶ್ನೆಗೆ ಏನ್ ಬೇರೆ ನಮ್ಮ ಇನ್ನು ತೂತ ಅದೇ ಆ ಶ್ಲೋಕಲ್ನ ಕಲ್ತ ಕೋನೋಸ್ಮಿನ್ ಸಾಂಪ್ರತಾಂ ಲೋಕೆ. ಅಂಚ ಕಾಂಡ ಸ್ಟಾರ್ಟ್ ಆಪುನ್ನೆ ವಾಲ್ಮೀಕಿ ನಾರದೇರೇನು ಈ ಲೋಕಡ್ ಪೂರಾ ಗುಣ ಸಂಪನ್ನನಾಯನ ಪುರುಷ ಏರು ಪಂಡದಕ್ಕೇನ ಪ್ರಶ್ನೆದೊಟ್ಟಿಗೆ ಬಾಲಕಾಂಡ ಸ್ಟಾರ್ಟ್ ಆಪು. ಅಂಚದ ನಾರದೇರು ಶ್ರೀರಾಮಚಂದ್ರ ಭಗವಂತನ ಗುಣಕ್ಲೇನು ವರ್ಣಿಸವೇರು ಐದು ಬೊಕ್ಕ ಆ ಬೇಡ ಒರಿಯೆ ಪಂಡ ವಾಲ್ಮೀಕಿ ಇದೆನ್ ತೂಪೇರು ಒರಿಯ ಬೇಡಗೆ ರಡ್ ಕ್ರೌಂಚ ಪಕ್ಕಿ ಅವು ರಡ್ಡುಲ ಗೊಬ್ಬೊಂದಿತ್ತನಿಗೆ ಪೊರ್ಲುಡು ಒಂಜೆ ಆಣು ಪೊಣ್ಣು ರಡ್ಡು ಪಕ್ಕಿ ಪೊರ್ಲು ಗೊಬ್ಬೊಂದಿಪ್ಪುಂಡು ಐನು ಒಂಜಿ ಬೇಡರ ಬತ್ತದ ಬಾಣ ಬುಡ್ದು ಕೆರ್ಪೇರು. ಅಪ್ಪಗ ವಾಲ್ಮೀಕಿನ ಬಾಯ್ಡ್ದು ಒಂಜಿ ಶ್ಲೋಕ ಪಿದೈ ಬರ್ಪುಂಡು. ಅಂಚದ ಪಂಡ ಅವು ಈ ರಾಮಾಯಣ ಸ್ಟಾರ್ಟ್ ಆಯರೆ ನಾಂದಿ ಆಪುಂಡು. ಅಂಚದ ಆ ಶ್ಲೋಕ ಪಂಡ ಅರೆ ಪಂಡ ಅರ್ನ ನೆಟ್ಟು ಒಂಜಿ ಶೋಕ ಆಪುಂಡು ಪಂಡ ಅರೆಗೆ ಒಂಜಿ ಬೇಜಾರು ಆಪುಂಡು. ಆ ಬೇಜಾರು ಉಂಡತೆ ಶ್ಲೋಕ ಆದ ಪರಿವರ್ತನೆ ಆಪುಂಡು. ಶ್ಲೋಕ ಮತ್ವಾಗತಃ ಅಂದ್ ಪನ್ಪೇರು ಮೆಂಟೆ ರಾಮಾಯಣಡೆ. ಅಂಚ ಅಲ್ತಂದು ಸ್ಟಾರ್ಟ್ ಆಪುಂಡು ಬೊಕ್ಕ ಈ ಕಥೆನ್ ಪೂರಲ ಇಂದು ವರ್ಣನೆ ಮನ್ಪುಂಡು. ಸ್ಟಾರ್ಟಿಂಗ್ ಬಾಲಕಾಂಡಡ್ ತೂಪುಣಾಂಡ ಸಾರಾಂಶವಾದ ಪಂಡ ದಶರಥನ ಪುತ್ರ ಕಾಮೇಷ್ಟಿ ಯಜ್ಞ. ಪಂಡ ಅಯೋಧ್ಯದ ರಾಜ ದಶರಥ್ ಮಹಾರಾಜರಿಗೆ ಜೋಕ್ಲಿಜ್ಜಾಂಡು ಅಂಚದ್ ಆರು ಸಂತಾನ ಭಾಗ್ಯಗೋಸ್ಕರ ಆರು ಋಷ್ಯ ಶೃಂಗ ಮುನಿಕ್ಲ ನೇತೃತ್ವಡ್ ಪುತ್ರ ಕಾಮೇಷ್ಟಿ ಯಜ್ಞನ್ ಮನ್ಪೇರು. ಯಜ್ಞ ಕುಂಡರ್ದ ಬತ್ತನ ಪಾಯಸನ್ ದಶರಥ ಆರ್ನ ಬೊಡೆದಿ ಅರೆಗೇತು ಸುಮಾರು ಬೊಡೆದ್ಲಾಂಡ ಐಟು ಪ್ರಮುಖವಾಯಿನ ಮೂಜಿ ಬೊಡೆದಿಯಲ್ಲು ಕೌಸಲ್ಯೆ ಕೈಕೇಯಿ ಸುಮಿತ್ರೆ ಅಕ್ಲೆಗ್ ಪಟ್ವೇರು ಆ ಯಜ್ಞ ಮನ್ಪೇರು ಪುತ್ರ ಕಾಮೇಷ್ಟಿ ಐಟು ಪಾಯಸ ತಿಕ್ಕುಂಡು ಆ ದೇವತೆ ಬತ್ತು ಪಾಯಸ ಕೊರ್ಪೇರು. ಐದು ಮೇಕ್ಲ ಜನ್ಮ ಆಪುಂಡು. ಅಂಚದ ಆ ಪಾಯಸದ ಪ್ರಭಾವಡ್ದು 4 ಜೋಕ್ಲು ಪುಟ್ವೇರು. ಅಂಚದ ಕೌಸಲ್ಯಗ ಶ್ರೀರಾಮಚಂದ್ರ ಭಗವಂತ ಅರ್ ಭಗವಂತ ಸಾಕ್ಷಾತ್ ಕೃಷ್ಣ ಅವೇ. ಅಂಚದ ಕೌಸಲ್ಯಗ ಶ್ರೀರಾಮ ಪುಟ್ವೇರು
ಕೈಕೇಯಿಗ ಭರತ ಪುಟ್ವೇರು ಬೊಕ್ಕ ಸುಮಿತ್ರೆಗ ಲಕ್ಷ್ಮಣ ಬೊಕ್ಕ ಶತ್ರುಘ್ನ ಪುಟ್ವೇರು ಅಂಚದು ಈ 4 ರಾಜಕುಮಾರರು ಪಂಡ ಪೂರ ಸಕಲ ವಿದ್ಯೆ ಪಾರಂಗತರಾದ ಬೊಲೆಪೆರು ಬೊಕ್ಕ ರಾಮ ಬೊಕ್ಕ ಲಕ್ಷ್ಮಣ ನಡುಟು ಅಂಚನೆ ಭರತ ಬೊಕ್ಕ ಶತ್ರುಘ್ನನ ನಡುಟು ವಿಶೇಷವಾಯಿನ ಒಡನಾಟ ಉಪ್ಪುಂಡು ಪಂಡ ರಾಮನ ಬೇರೆ ಲಕ್ಷ್ಮಣ ಪೋಪೇರು ಭರತನ ಬೇರೆ ಶತ್ರುಘ್ನ ಪೋಪೇರು ಪಂಡ ಅಕ್ಲ ಒಂಜಿ ಅಂಚಿನ ಒಂಜಿ ಒಡನಾಟ ಉಪ್ಪು ನಾವು ಈ ವಾಲ್ಮೀಕಿ ರಾಮಾಯಣಡ್ ಭಾರಿ ಪೊಲ್ಲುಡು ಗೊತ್ತಾವನು ಬೊಕ್ಕ ಐದು ಬೊಕ್ಕ ದಾದಾಪುಣು ಯಾಕಂದ್ರೆ ದ್ವಾಪೇರು ವಿಶ್ವಾಮಿತ್ರೇರ್ನ ಆಗಮನ ಆಪುಂಡು ವಿಶ್ವಾಮಿತ್ರೇರ್ ಬರ್ಪೇರು ಬೊಕ್ಕ ಈ ಅರೆಗ್ ಪಂಡ ಒಂಜಿ ಯಜ್ಞದ ರಕ್ಷಣೆಗೋಸ್ಕರ ಪಂಡ ಈ ಋಷಿ ವಿಶ್ವಾಮಿತ್ರೇರು ಪಂಡ ಮೆಕ್ಲು ಗುರು ಅವೇ ರಾಮಚಂದ್ರ ಭಗವಂತನ ವಿಶ್ವಾಮಿತ್ರೇರು ಬೊಕ್ಕ ವಶಿಷ್ಠ ಮೆಕ್ಲ ಜನ ರಾಮಚಂದ್ರ ಭಗವಂತನ ಗುರು ಅಂಚ ಋಷಿ ವಿಶ್ವಾಮಿತ್ರೇರು ಆರ್ನ ಯಜ್ಞಗ ಪಂಡ ಪ್ರಾಬ್ಲಮ್ ಅನ್ಪುನ ಪಂಡ ಯಜ್ಞ ಮನ್ಪುನಾಗ ಈ ಅಸುರೇರ್ ಮತ್ತೆ ಅಡ್ಡಿ ಮನ್ಪಿರತ್ತೆ ದೇವರನ ಕಾರ್ಯಾಗಿ ಅಂಚದ್ ಆ ರಾಕ್ಷಸೇರ್ನ ಪಂಡ ಯಜ್ಞದ ರಕ್ಷಣೆಗೋಸ್ಕರ ಪಂಡ ಮೆಕ್ಲು ಪ್ರಾಬ್ಲಮ್ ಅಂತೊಂದು ಉಪ್ಪೇರು ಏರ್ ಪಂಡ ತಾಟಕ ಮರೀಚ ಬೊಕ್ಕ ಸುಬಾಹು ಅಕ್ಲೇನು ಸಂಹರಿಸಾಯರೆಗೋಸ್ಕರ ಪಂಡ ರಾಮಚಂದ್ರ ಭಗವಂತ ನೀರು ಕಡಪಾವಡು ಪಂಡ ದಶರಥಡ ಕೇನುವರು ಮನಸ್ಸಿಜ್ಜಿಲ್ಲ ದಶರಥ ರಾಮ ಬೊಕ್ಕ ಲಕ್ಷ್ಮಣನ ವಿಶ್ವಾಮಿತ್ರನ ಒಟ್ಟಿಗೆ ಕಡಪವೇರು ಅರೆಗೆ ಮನಸ್ಸು ಪೂಜಿ ಬೊಕ್ಕಲ ಭಾರಿ ಬಂಗಾಡು ಒತ್ತಾಯಡ್ದು ಪಣ್ಣೆಗೆ ಫಸ್ಟ್ ಪನ್ಪೇರಿ ಹಂಗೆ ಕಡಪ ನೇಜಿನ ಮಸ್ತು ಡೀಟೇಲ್ ಉಂಡು ರಾಮಾಯಣ ಭಾರಿ ಪೊಲ್ಲು ವರ್ಣನೆ ಅನ್ಪುಣಿದ್ದೇನೆ ಅಂಚದ್ ಬೊಕ್ಕ ತಾಟಕಿನ ಸಂಹಾರ ಅಂಚದ್ ವಿಶ್ವಾಮಿತ್ರೇರ್ನ ಆಜ್ಞೆದಂಚನೆ ರಾಮ ಆ ರಾಕ್ಷಸಿ ಆಯ್ನ ತಾಟಕಿನ ಫಸ್ಟ್ ಕೆರ್ಪೇರು ಬೊಕ್ಕ ఆయన కిరణేడు బొక్క అరెగ దాదాపును గుర్తుండే పండ విశ్వామిత్రుడికి భారీ ఖುಷಿ ಆಪುಂಡು ಖುಷಿ ಆದ ಆರು ದಿವ್ಯಾಸ್ತ್ರನ ಪ್ರಾಪ್ತಿ ಮನ್ಪೇರು ಪಂಡ ಆ ರಾಮಗ್ ಸುಮಾರು ಶಕ್ತಿಶಾಲಿ అయిన ದಿವ್ಯಾಸ್ತ್ರಗಳು ಎಂಚೆನ ಪ್ರಕಟ ಮನ್ಪುನೆ ಮಂತ್ರ ಪಂಡದ అయిన ಪೂರ ವಿಶ್ವಾಮಿತ್ರೇರ್ ಪಂಡದ್ ಕೊರ್ಪೇರು ಐದು ಬೊಕ್ಕ ಆ ನೆಟ್ಟು ನಮಕ್ ದಾದ ತಿಕ್ಕೊಂಡ್ ಪಂಡ ಅರ ಮಿಥಿಲೆಗ್ ಪೋಪೇರು ಮಿಥಿಲೆಗ್ ಪೋಪುನ ಸಾದಿಡ್ ರಾಮನ ಪಾದದ ಧೂಳು ತಗಳ್ದು ಒಂಜಿ ಕಲ್ಲದಂಚೆನೆ ಇತ್ತನ ಅಹಲ್ಯೆ ಅದೇ ನಮ್ಮ ಭಜನೆ ಏನ್ಬಾ ಅದೇ ಅಹಲ್ಯನ ಬಿಡೇನು ನಿನ್ನ ಚರಣ ಕಮಲ ಎನ್ನ ಹೃದಯ ಮಧ್ಯದೊಲಿಟ್ಟು ಅನುದಿನ ನೆನೆವೆಂದ ಅದು ಪಂಡ ಅಹಲ್ಯೆ ಸಾಸಿರ ಯುಗ ಪಂಡ ಅಹಲ್ಯೆ ಶಾಪ ಅರೆಗೆ ಶಾಪ ತಿಕ್ಕದಿತ್ತುಂಡು ಅವು ಮಲ್ಲ ಸ್ಟೋರಿ ಉಂಡು ಅಹಲ್ಯನ ಅಂಚದಾರ ಕಲ್ಲಾದಿತ್ತನಾರು ದಾದಾಪೇರು ಕೂಡ ಸ್ತ್ರೀ ರೂಪನ ಆರು ಪಡೆಪೇರು ರಾಮಚಂದ್ರ ಭಗವಂತನ ಕೃಪೆಟ್ಟು ಪಂಡ ಮಿಥಿಲಗ ಪೋಪುನ ಸಾದಿಡವು ನಮಕ್ ಘಟನೆ ಗೊತ್ತಾಪುಂಡು ಬೊಕ್ಕ ಐದು ಬೊಕ್ಕ ವಿಶ್ವಾಮಿತ್ರೇರು ಈ ರಾಮ ಲಕ್ಷ್ಮಣನ ಮಿಥಿಲದ ರಾಜ ಜನಕನ ಆಸ್ಥಾನಗಳು ಎತ್ತೊಂದ್ಕೊನಪೇರು ವಿಶ್ವಾಮಿತ್ರೇರು ಗುರು ಅರೆಗೆ ಪೂರ ಕಲ್ಪವೇರು ರಾಮಚಂದ್ರ ಭಗವಂತ ಗಾರು ಅಂಚದ ಮಿಥಿಲದ ರಾಜ ಏರ್ಪಂಡ ಜನಕ ಮಹಾರಾಜರು ಸೀತನ ಪೊಪ್ಪ ಆ ಆಸ್ಥಾನಗಳು ಎತ್ತೊಂದ್ಕೊನಪೇರು ಅಲ್ಪ ಜನಕ ಮಹಾರಾಜರು ಆರ್ನ ಮಗಳಾಯ್ನ ಸೀತೆನ ಮದಿಮ್ಯಾರೆ ಪಂಡ ಒಂಜಿ ಅಲ್ಪ ಒಂಜಿ ಸ್ಪರ್ಧೆ ಉಪ್ಪುಂಡು ಪಂಡ ಶಿವಧನುಸ್ಸು ಶಿವಧನುಸ್ಸನ ದೆರ್ತದ ಐಕ್ ಬಲ್ಲು ಕಟ್ಟೋಡು ಪನ್ಪುನ ಒಂಜಿ ಪಣ ಇಪ್ಪುಂಡು ಪಂಡ ಐನ್ ದೇರ್ಪೇರ್ನೆ ಆಪುಜಿ ಬಲ್ಲು ಕಟ್ನ ದೂರದ ಪಾತೆರ ಪಂಡ ಅವೇನು ದೇರ್ಪೇರ ಭಗವಂತಗ ಅತ್ತಂದೆ ಬೇತೆ ಏರೆಡ್ದಲ ಸಾಧ್ಯ ಅಂಚದ ಅಂಚಿನ ಒಂಜಿ ಸ್ಪರ್ಧೆ ಉಪ್ಪುಂಡು ಅಲ್ಪ ಅಂಚದ ರಾಮ ಉಂಡತೆ ಐನ್ ಸುಲಭವಾದ ದೇರ್ಪೇರ್ ದೆರ್ತದ ಐಕ್ ಬಲ್ಲು ಕಟ್ಟದ ಪಂಡ ಕಟ್ಟದ ಐಂದು ಮನ್ಪುನಾಗ ಅವು ತುಂಡಾದ ಪೋಪುಂಡು ಶಿವಧನಸ್ಸೆ ತುಂಡಾದ ಪೋಪುಂಡು ಎರ್ದು ಪಂಡ ಜನಕ ಮಹಾರಾಜರು ಭಾರಿ ಖುಷಿ ಆಪುಂಡು ಆ ಖುಷಿಯಾದ ಜನಕ ಮಹಾರಾಜರು ಸೀತೆನ ಮದುವೆ ಮಂತ್ ಕೊಡ್ಪೇರು ಒಟ್ಟಿಗೆ ಲಕ್ಷ್ಮಣಗ್ ಉರ್ಮಿಲೆನ್ ಕೊಡ್ದು ಉರ್ಮಿಲೆನ್ ಒಟ್ಟಿಗೆ ಮದುವೆ ಆಪುಂಡು ಬೊಕ್ಕ ಈ ಭರತಗ್ ಮಾಂಡವಿನ ಕೊರ್ದು ಮದುವೆ ಮನ್ಪೇರು ಬೊಕ್ಕ
ಶತ್ರುಘ್ನಗ್ ಶ್ರುತ ಕೀರ್ತಿ ಆರ್ನೊಟ್ಟಿಗೆ ಮದುವೆ ಆಪುಂಡು. ಇಂಚ 4 ಜನಕ್ಲ ಮದುವೆ ಆಪುಂಡು. ಅದೇ ರಾಮಚಂದ್ರ ಭಗವಂತಗ ಸೀತೆನೊಟ್ಟಿಗೆ, ಲಕ್ಷ್ಮಣಗ್ ಉರ್ಮಿಳೆನೊಟ್ಟಿಗೆ, ಭರತಗ್ ಮಾಂಡವಿನೊಟ್ಟಿಗೆ, ಅಂಚದ ಶತ್ರುಘ್ನಗ್ ಶ್ರುತ ಕೀರ್ತಿನೊಟ್ಟಿಗೆ ಮದುವೆ ಆಪುಂಡು. ಐದು ಬೊಕ್ಕ ಮೇಕಲ್ ದಾದಾಪೇರು ಅಯೋಧ್ಯೆಗ್ ಪಿರ ಬರ್ಪುನ ಸಾದಿಡು ರಾಮ ಏರ್ ತಿಕ್ಕುವರ ಪಂಡ ಪರಶುರಾಮೇರ್ ತಿಕ್ಕುವರು. ಅಕ್ಲಿ ಪಿರ ಬನ್ನಾಗ ಪರಶುರಾಮೇರ್ ತಿಕ್ಕುವರು. ಅಂಚದ ಪರಶುರಾಮೇರ್ ಆರ್ನ ಉಂಡತೆ ಈ ವೈಷ್ಣವ ಧನುಸ್ಸುನು ತಿಗಲದ ಮಿತ್ತು ದಿಯರೆ ಪತ್ತೆರೆ ಒಂಜಿ ಸವಾಲ್ ಪಾಡುವರು. ವೈಷ್ಣವ ಧನುಸ್ಸು ಉಪ್ಪುಂಡು ಐನ ತಿಗಲದ ಮಿತ್ತು ದಿಯೋಡು ಪನ್ಪುನ ಒಂಜಿ ಉಂದು ಪಾಡುವರು ಸವಾಲು. ರಾಮ ಐನ ಯಶಸ್ವಿಯಾದ ನಿರ್ವಹಿಸವರು. ಅಂಚದ ಐದವರ ಈ ಪರಶುರಾಮೇರು ಉಂಡತೆ ಈ ರಾಮ ಭಗವಂತನ ಅವತಾರದ ಶಕ್ತಿನ ಗುರುತಿಸದ ಭಾರಿ ಪೊರ್ಲುಡೈಟ್ ಆರೆಗ್ ಮಸ್ತುಂದು ಪನ್ಪೇರು. ಅಂಚದ ಈ ಮಸ್ತುಂಡು ಏನು ಕೆಲವು ವಿಷಯನೇ ಪನ್ನೆ ಪಂಡಿ ಬಾಲಕಾಂಡಡಿ ಈತ್ ವಿಷಯ ಉಂಡು. ಇಂಜ ಮತ್ತೆ ಕೆಲವು ವಿಷಯ ಉಂಡು. ಅಂಚದ ಬಾಲಕಾಂಡ ಪಂಡ ಶ್ರೀರಾಮ ಅಯೋಧ್ಯೆಗ್ ಪೋಪುನ ಅಲ್ಪ ಸುಖವಾದ ಕಾಲ ಕಳೆಯುನೆಟ್ ಇಂದು ಆಪುಂಡು. ಅಂಚದ ನಮ್ಮ ವಿಶೇಷವಾದ ಬಾಲಕಾಂಡಡ್ ನಮಕ್ ಮಸ್ತ್ ಪಂಡ ಇಂಪಾರ್ಟೆಂಟ್ ಆಯ್ನ ವಿಷಯ ಎಂಚಿನ ಗೊತ್ತಾಪುಂಡು ಪಂಡ ನಮಕ್ ಧರ್ಮದ ಬಗ್ಗೆ ಬೊಕ್ಕ ಗುರುಣ ಮಿತ್ತುಪ್ಪುನ ಭಕ್ತಿ ಬೊಕ್ಕ ಪಿತೃವಾಕ್ಯ ಪರಿಪಾಲನೆದ ಈ ಪ್ರಾಮುಖ್ಯತೆಯನ್ನು ಮಾತ ಉಂಡತೆ ಈ ಬಾಲಕಾಂಡ ಮಸ್ತ್ ಐಟ್ ಬಾರಿ ಸುಮಾರು 77 ಅಧ್ಯಾಯ ಉಂಡೆ ಆತುಂಡು. ಅಂಚದ ನಮ್ಮ ಇತ್ತೆ ಇದನ್ ಒಯ್ಟು ತುಯ್ನೆ ನಮ್ಮ ಸಮ್ಮರಿಯಾದ ಕೆಲವು ವಿಷಯನ ನಮ್ಮ ಇತ್ತೆ ತುಯ್ಯ ಐಡ್ದು ಬೊಕ್ಕ ಬರ್ಪುನ ಕಾಂಡನೆ ಅಯೋಧ್ಯ ಕಾಂಡ. ಅಂಚದ ಅಯೋಧ್ಯ ಕಾಂಡಡ್ ನಮ್ಮ ತೂಲಿ ಸುರೂತ ವಿಷಯ ದಾದ ಪಂಡ ಪಂಡ ದಶರಥಗ್ ದಾದಾದ ಉಪ್ಪುಂಡು ಪ್ರಾಯ ಆದ ಉಪ್ಪುಂಡು ಅಜಿಪ ವರ್ಷನ ಅಜಿಪ ಸಾವಿರ ದಾನ ವರ್ಷ ಆದ ಉಪ್ಪುಂಡು ಪಂಡ ಐಕಾರ್ ದಾದ ಮನ್ಪೇರು ಎನ್ನ ಮಲ್ಲ ಮಗೆ ಪುರಾ ಗುಣಡ್ದ ಸಂಪನ್ನನಾಯನ ರಾಮಚಂದ್ರ ಭಗವಂತ. ಅದೇ ಸರ್ವ ಗುಣ ಸಂಪನ್ನ ಸರ್ವ ದೋಷ ವಿವರ್ಜಿತ ಭಗವಂತ ರಾಮಚಂದ್ರ ಭಗವಂತದ ಪುರಾ ಎಡ್ಡೆ ಗುಣ. ಅಂಚದ ಅರೆಗ್ ಈ ದಶರಥ ಯೋಚನೆ ಮನ್ಪೇರು ಎಂಕ್ ಪ್ರಾಯಾಂಡು ಮಸ್ತ್ ಅಂಚದ ಯಾನ್ ದಾದ ಮನ್ಪೋಡು ರಾಮಚಂದ್ರ ಭಗವಂತಗ ಅರೆಗ್ ರಾಜ್ಯದ ಜವಾಬ್ದಾರಿನ ವಹಿಸಂದು ಅಂಚದ ಯುವರಾಜ ಪಟ್ಟಾಭಿಷೇಕ ಕಟ್ಟೆರೆ ಅರ್ ನಿರ್ಧಾರ ಮನ್ಪೇರು. ಅಂಚದ ಈ ಸುದ್ದಿ ಉಂಡತೆ ಇಡೀ ಅಯೋಧ್ಯದ ವಾತಾವರಣ ಮುರ್ಕುದು ಪೋಪುಂಡು. ಶ್ರೀರಾಮನ ಪಟ್ಟಾಭಿಷೇಕಗ ಸಿದ್ಧತೆ ಆವೊಂದುಂಡು. ಅಪಗ ಈ ಕೈಕೇನ ದಾಸಿ ಆಯ್ನ ಮಂಥರೆ ರಾಮನ ಪಟ್ಟಾಭಿಷೇಕ ಆಂಡ ಕೈಕೇನ ಸ್ಥಾನಮಾನ ತೀರ್ಥ ಆಪುಂಡು ಪಂಡದು. ಪಂಡದಾರು ಪಂಡ ವಿಷ ಜಿಂಜಾವೇರ್ ಮಂಥರೆನ ಎರೆಗ್ ಕೈಕೇಗ್ ಮಂಥರೆ ತುಲೆ ಈ ಮಂಥರೆ ಪೂರ ಮನ್ಪುನೆ ಮಂಥರೆ ಕೈಕೇನ ಉಂಡತೆ ಮಂಡೆ ಹಾಲ್ ಮನ್ಪುನೇರಿ ಮಂಥರ. ಅಂಚದ ಮಸ್ತ್ ವಿಷ ಜಿಂಜಾವೇರ ಅರೆಗೆ ಪಂಡ ಬೊರ್ಚಂದ ಪುರ ನೆಗೆಟಿವ್ ಪಂಡದ್ ಕೊರ್ಪೇರು. ಅಂಚದ ಮಂಥರೆನ ಪಾತೆರ ಕೇಂದ್ರ ಕೈಕೆ ಉಂಡತೆ ದುಂಬು ದಶರಥನೆಡ್ದು ಯುದ್ಧ ಒಂಜೆಡ್ ಅರೆಗ್ ರಡ್ಡು ವರನ್ ಕೇನೆರೆ ನಿರ್ಧರಿಸವರು ಪಂಡ ಅರೆಗ್ ಒಂಜಿ ವರ ಕೊಡ್ದಿತ್ತರಿ ಎಂಚಿನ ಬೋರ್ಡ್ ಕೇನ್ಲ. ಅಂಚದ ಐಕ ಆ ವರನ್ ಕೇನೆರೆ ಅಂದು ಕೈಕೆ ದಶರಥ್ ಮಹಾರಾಜರ ನಡೆ ಬರ್ಪೇರು. ಬತ್ತದ ಅರ್ ಪನ್ಪುಣ್ಯವೇ ರಡ್ಡು ಪಾತೆರ ಪನ್ಪೇರು ಅಯೋಧ್ಯ ಕಾಂಡಡ್ ದಾದ ಪಂಡ ಒಂಜಿ ಎನ್ನ ಮಗೆ ಆಯ್ನ ಭರತಗ್ ಅಯೋಧ್ಯದ ಪಟ್ಟಾಭಿಷೇಕ ಆವೋಡು ಪಂಡು. ರಡ್ನೆದ ಪಾತೆರ ಶ್ರೀರಾಮಚಂದ್ರ 14 ವರ್ಷ ಕಾಲ ವನವಾಸಗ್ ಪೋಡು ಇದೇನ್ ಪನ್ಪೇರು. ಅಂಚದ ಅಪ್ಪಗ ಇದೇನು ಕೇನಾಗೊಂಡತೆ ದಶರಥ್ ಮಹಾರಾಜರಿಗೆ ಎಂಚ ಆಪುಂಡ್ ಪಂಡ ಪಂಡ ಆರು ಪ್ರಾಣರ್ದುಲ ಜಾಸ್ತಿ ಆದ ಪ್ರೀತಿ ಸವನ ಮಗನ್ ಅತೆ ರಾಮಚಂದ್ರ ಪಂಡ ರಾಮ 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 ಪಂಡಂದು ಪುನೆ ದಶರಥ್ ಮಹಾರಾಜರು ಪಂಡ ಮಗನ್ ಆತು ಅರೆ ಇಂದು ಆತನ್ ಅಂಚದ
ಕಾಡು ಕಡಪಾವನ ಅರೆಗೆ ಮನಸ್ಸಿಜ್ಜಾಂಡ್ ಆಂಡಲ ಕೊರ್ನ ಪಾತೆರನು ಮೀರೆ ರಾವಂದೆ ದಶರಥ ತಿರ್ತು ಬುರ್ಪೇರು ಅಂಚದ ಪೊಪ್ಪನ ಸಂಕಷ್ಟನ ತೆರಿನ ಪಂಡ ಭಗವಂತ ಗೊತ್ತಾಗ್ಬಿಡು ಪೂರ ಎನ್ನ ಪೊಪ್ಪಗ ದಾಲ ಮನ್ಪೆರ ಅವಂದಿಜ್ಜಿ ಅತೆ ಅಂಚದ ಪೊಪ್ಪನ ಆ ಸಂಕಷ್ಟನ್ ತೆರಿನ ರಾಮಚಂದ್ರ ಭಗವಂತ ಪೊಪ್ಪನ ಈ ಸತ್ಯನ ಒರಿಪಾಯರೆಗೋಸ್ಕರ ಅದೇ ದಶರಥ್ ಮಹಾರಾಜರಿಗೆ ಆತು ಪುದರುಣ್ ಅದೇ ಧರ್ಮಿಷ್ಠವಾಯಿನ ರಾಜಾರ್ ಅಂಚದ ಐನು ಉರಿಪಾಯರೆಗೋಸ್ಕರ 14 ವರ್ಷ ವನವಾಸಕ್ಕೆ ಪೋಯರೆ ಅಪ್ಪಗನೆ ರೆಡಿ ಆಪೇರು ಪಂಡ ಅರೆಗು ಮಲ್ಲ ಧರ್ಮ ಸಂಕಟ ಬರ್ಪುಂಡು ಪಂಡ ಅರೆಗೆ ಇತ್ತು ಬೇಜಾರಾಪುಂಡು ಐಕೆ ರಾಮಚಂದ್ರ ಭಗವಂತ ಎನ್ನ ಪಪ್ಪನ ಪಾತೆರನ್ನು ನುಮನ್ಪೋಡು ಪಪ್ಪಗೋಲ ಅವಮಾನ ಆಯ್ರೆ ಬಲ್ಲಿ ಪಂಡ ದಾದ ಮನ್ಪಿರಾರು ಆ ರೆಡಿ ಆಪೇರು ವನವಾಸಕ್ಕೆ ಪೋಯರು ಅಂಚದ ರಾಮನ ಒಟ್ಟಿಗೆ ಆರ್ನ ನಿರೇಲ್ದಂಚೆನೆ ಇಪ್ಪುನ ಲಕ್ಷ್ಮಣ ಬೊಕ್ಕ ಆರ್ನ ಬೊಡೆದಿ ಸೀತೆಲ ಕಾಡಿಗೆ ಪೋಯರೆ ಹಠ ಪತ್ತುವೇರು ರಡ್ಜಲ್ಲ ಹಠ ಕಟ್ಟುವೇರು ಅಣ್ಣ ಇರ್ಪೊಂಡೆ ಯಾಲ ಬರ್ಪೇನು ಲಕ್ಷ್ಮಣ ಯಾಪಲ್ಲ ರಾಮನ ಪಿರವಡಿದು ಪೋಪುನ ಅಂಚದ ಪತ್ನಿ ಅದೇ ಧರ್ಮ ಪತ್ನಿ ಅಂಚದ ಆರ್ಲ ದಾದಾ ಪೇರು ಪೋಯರ್ ರೆಡಿ ಆಪೇರು ಅಂಚದ ಪಂಡ ರಾಮ ಏತ್ತು ಬೊರ್ಚಿ ಪಂಡದ ಕೇಂಡಲ ಅಕ್ಲು ಬುಡ್ಪುನ್ನೆ ಇಜ್ಜರು ಎಂಕ್ಲು ಬರ್ಪ ಅಂದ್ರ ರಡ್ಜಲ್ನ ಎಂಚಲ ಅವು ಎಂಚಿನ ಕಷ್ಟ ಬತ್ತಲ್ಲ ಎಂಕ್ಲು ಎದುರಿಸ ಅಂಚದ ಆರು ಪುರಾ ಅಯೋಧ್ಯದ ಸುಖ ಸೌಲಭ್ಯನ ಪೂರ ಬುಡ್ದು ದೂರ ಪೋಪೇರು ಕಾಡಿಗೆ ಪೋಪೇರು ಅಪ್ಪಗ ಪೋನಾಗ ಅಲ್ಪ ಉಂಡತೆ ಪಂಡ ಅರೆಗ್ 10 ಜನ ದನ 8 ಜನ ದನ ಮೇರುಪ್ಪೇರು ಮಂತ್ರಿ ನಕ್ಲು ಐಟ್ ಒಂಜಿ ಮಸ್ತ್ ಫೇಮಸ್ ಏರ್ಪಂಡ ಸುಮಂತ್ರ ಅಂಚದ ರಾಮಚಂದ್ರ ಭಗವಂತ ಸಾರಥಿ ಸುಮಂತ್ರನ್ ಅರೆನ್ ಗಂಗಾ ನದಿತ ತೀರ ಪಂಡ ಅಕ್ಲಿಗೆ ವನವಾಸಕ್ಕೆ ಪೋಡು ಆಡೆ ಮುಟ್ಟಲ್ ಎತ್ತೊಂದು ಕೊನಪೇರು ಅಂಚದ ಅಕ್ಲಿ ಪೋಪೇರು ವನವಾಸಕ್ಕೆ ಪೋಪೇರು ಪೋದಾನಾಗ ದಾದಾಪುಂಡು ಈ ರಾಮಚಂದ್ರನ ಉಂಡತೆ ಅಗಳಿಕೆ ಪಂಡ ದಶರಥ್ ಮಹಾರಾಜರಿಗೆ ಪಂಡ ತಡೆಯವನೇ ರಾಪುಜಿ ಅರೆಗ್ ಭಾರೀ ಬೇಜಾರಾಪುಣು ಎನ್ನ ಮಗೆ ಅಂಚದ ಯಾನು ಉಪ್ಪುನಾಗನೆ ಇಂಚ ಆಯನ ಯಾನು ವನವಾಸ ಕಡಪಲೆ ಕಾಣತ ಭಾರೀ ಕೊರಗುವೇರ್ ಆರೆಗುಂಡತೆ ಪಂಡ ಬೇಜಾರ್ ತಡೆವನೆ ರಪ್ಪುಜಿ ಅಂಚದ ಆರು ರಾಮ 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 ಪನೊಂದೆ ಅಂಚದ ಆರು ಪ್ರಾಣನ ಗುಡ್ಪೇರು ಅಂಚದ ಬೊಕ್ಕ ಅಯೋಧ್ಯೆ ಇಡೀ ಅವು ಸುದ್ದಿ ಎತ್ತುನ್ ಅಂಚದ ಈ ಘಟನೆದ ಸಮಯದ ಟೈಮ್ ದಾದಾದಿತ್ತನ್ ಪಂಡ ಭರತೆ ಅರ್ನ ಮಾಮನ ಇಲ್ಲಡೆ ಪೋದಿತ್ತೇರು ಅಯೋಧ್ಯೆಗೆ ಪಿರ ಭರತ ಅರ್ನ ಅಮ್ಮ ಕೈಕೇನ್ ಮಂತನ ತಪ್ಪುದಾರೆ ಗೊತ್ತಾಪುಂಡು ಏನ ಅಮ್ಮ ಕೈಕೆ ಅದೇ ಮಂತರನ ಪಾತ್ರಕ್ಕೇನು ಇಂಚ ಮಂದಿರ್ ಪನ್ಪುನ ಅರೆಗ್ ದಾದಾಪುಣ ಗೊತ್ತಾಪುಣ ಅಂಚದ ಆರು ಸಿಂಹಾಸನ ನಿರಾಕಾರ ಮಂತದು ಅಂಚದ ರಾಮಚಂದ್ರನ್ ಪಿರ ಲೆತ್ತೊಂದು ಬರ್ಪಾರೆಗೋಸ್ಕರ ಚಿತ್ರಕೂಟಕ್ಕೆ ಪೋಪೇರು ಇತ್ತಾಗ್ಲ ಅವಳು ಉಲ್ಲೇರು ಅಂಚದ ರಾಮ ಆರ್ನ ಪೊಪ್ಪನ ಆಜ್ಞೆನ ಮೀರ್ದು ಅಯೋಧ್ಯೆಗೆ ಪಂಡ ಯಾನ್ ಬರ್ಪೂಜಿ ಪಂಡದು ನಿರಾಕಾರ ಮನ್ಪೇರು ಏನ ಪೊಪ್ಪಗೆ ಯಾನ್ ಪಾತೆರ ಕೊರತೆ ಅಂಜದೆ ಐಕೋಸ್ಕರ ಯಾನ್ ಬರ್ಪೂಜಿಂದ ಪನ್ಪೇರು ಅಪ್ಪಗ ಭರತ ದಾದ ಮನ್ಪೇರು ಗೊತ್ತುಂಡೆ ರಾಮಚಂದ್ರ ಭಗವಂತನ ಪಾದುಕೆ ಪಂಡ ಚಪ್ಪಲ್ ಕೇಂದು ಪಡೆದು ಅವೇಕ್ಲೇನು ಸಿಂಹಾಸನದ ಮಿತ್ತುದೀದು ರಾಮನ ಪರವಾದ ಯಾನೋರಿಯ ಸೇವಕನಂಚೆನೆ ರಾಜ್ಯ ಭಾರ ಮನ್ಪೆ ಪನ್ಪುನ ಪ್ರತಿಜ್ಞೆನ ಮನ್ಪೇರು ಇನ್ನು ನಮಕೊಯ್ಟು ಅಯೋಧ್ಯ ಕಾಂಡಡು ನಮಗ್ ತಿಕ್ಕು ನಂಚದ ಈ ಕಾಂಡ ವಿಶೇಷವಾದ ನಮಗ್ ತೆರಿಪಾವನೆ ಪಂಡ ಪಿತೃಭಕ್ತಿ ರಾಮಚಂದ್ರ ಭಗವಂತನ ಪಿತೃಭಕ್ತಿ ಬೊಕ್ಕ ಸೋದರ ಪ್ರೇಮ ಸಹೋದರ ಮತ್ತೆ ಅಕ್ಲ ಇಂಚೆ ಪ್ರೇಮ ಇತ್ತಂಡು 4 ಜನ ಇಂಚೆ ಇತ್ತೇರು ರಾಮ ಲಕ್ಷ್ಮಣ ಭರತ ಶತ್ರುಘ್ನ ಅದೇ ಅಂಚದ ಅವೇನ ಮತ ನಮ್ಮ ತೂವಲಿ ಕರ್ತವ್ಯ ನಿಷ್ಠೇನು ಅಂಚದ ಬೊಕ್ಕ ರಾಮಚಂದ್ರ ಭಗವಂತನ ಯಾಪಲ ಶಾಂತ ಸ್ವಭಾವ ಅಂಚದ ಭರತನ ನಿಸ್ವಾರ್ಥ ಬುದ್ಧಿ ನೆಟ್ಟು ಮಾತ ಈ ಅಯೋಧ್ಯ ಕಾಂಡಡು ಉಂಡ ತಿಂದು ಪುರ ನಮಕ್ ಭಾರೀ ಪೊರ್ಲೋಡು ಲಕ್ಕದ್ ತೋಜು ಐದು ಬೊಕ್ಕದ ಕಾಂಡನೆ ಅರಣ್ಯ ಕಾಂಡ ಅರಣ್ಯಕಾಂಡ ಪಂಡ ಅಯೋಧ್ಯೆನ ಬುಡ್ನೇರ್ದು ಬೊಕ್ಕ ಐದು ಬೊಕ್ಕ ರಾಮ ಲಕ್ಷ್ಮಣ ಸೀತಾ ನೊಟ್ಟಿಗೆ ದೂರ ಪೋಪೇರು ದಂಡಕಾರಣ್ಯನ್ ಪ್ರವೇಶ ಮನ್ಪೇರು
ಅಂಚದ್ ಅಲ್ಪ ಅಕ್ಲು ಅತ್ರಿ ಮಹರ್ಷಿ ಅನಸೂಯ ದೇವಿನ ಆಶೀರ್ವಾದನ್ ಪಡೆದು ಐದು ಬೊಕ್ಕ ಅಕ್ಲು ಸುಮಾರು ಋಷಿ ಮುನಿನ ಅಕ್ಲ ಆಶ್ರಮಗ್ ಭೇಟಿ ಕೊರ್ಪೇರು ಪೂರ ಬಾರಿ ಪೊರ್ಲುಡು ಅರಣ್ಯಕಾಂಡಡ್ ವರ್ಣನೆ ಉಂಡು ನಮ್ಮ ಇತ್ತೆ ಜಸ್ಟ್ ಒಂತೆ ತೂಪನ ಇಟ್ಟು ಪಣ ಮಸ್ತ್ ವಿಷಯ ಉಂಡು ಬಾರಿ ಭಗವಂತನ ಲೀಲೆ ಉಂಡತೆ ನಮ್ಮ ವೈದಿಕ ಸಾಹಿತ್ಯಡ್ ಬಾರಿ ಪೊರ್ಲುದ ವರ್ಣನೆ ಬರ್ಪುಂಡು ಅಂಚದ್ ಆಶ್ರಮಲೆಗ್ ಮಸ್ತ್ ಭೇಟಿ ಕೊರ್ಪೇರು ಬೇತೆ ಬೇತೆ ಋಷಿನಕ್ಲೆಗ್ ಅಂಚದ್ ಮೈನಾದವ್ಲು ಅತ್ರಿ ಮಹರ್ಷಿಲ ಅನಸೂಯಲ ತೆಕ್ವೇರು ಅರ್ನ ಬೊಡಿದ್ ಅಂಚದ್ ಆಕ್ಲ ರಡ್ಜಂತ ನೆಟ್ ಅಕ್ಲು ಬೇತೆ ಬೇತೆ ಋಷಿನಕ್ಲ ಆಶ್ರಮಗ್ ಅಂಚಿನ ಮಸ್ತ್ ಜಾಗೆ ಭೇಟಿ ಕೊರ್ಪೇರು ಬೊಕ್ಕ ಋಷಿನಕ್ಲು ಅಕ್ಲೆಗ್ ದಾದ ಒಂದಿತ್ತನ ಅಲ್ಪ ಮಸ್ತ್ ಪ್ರಾಬ್ಲಮ್ ಆವೊಂದಿತ್ತು ಪಂಡ ರಾಕ್ಷಸೇರ್ದ್ ಆವೊಂದಿತ್ತನ ತೊಂದರೆ ಏನು ಉಂಡತೆ ಅಕ್ಲೆ ಮನ್ಪೆರ ಆವೊಂದಿಜ್ಜಂಡ್ ಐಕೋಸ್ಕರ ಅಕ್ಲ ಆ ತೊಂದರೆನ ರಾಮಚಂದ್ರ ಭಗವಂತ ಪನ್ಪೇರು ರಕ್ಷಣೆ ಕೊರೋಡು ಪಂಡದ ರಾಮಚಂದ್ರ ಭಗವಂತಡ ಕೇನ್ ಬೇರು ಪಂಡ ಅಕ್ಲೆ ಗೊತ್ತುಂಡು ರಾಮಚಂದ್ರ ಭಗವಂತ ಅದೇ ಅಂಚದ ರಾಮ ರಾಕ್ಷಸೇರ್ನ ಸಂಹಾರದ ಪ್ರತಿಜ್ಞೆನ್ ಮನ್ಪೇರು ಯಾನ ರಾಕ್ಷಸೇರೇನ್ ಮಾತ ದಾದ ಮನ್ಪೆ ನಿಖಿಲ್ ದಾಲ ಪೋಡಿರ್ಚಿನ್ ಅಂಚದ್ ಆರು ಸುರುಕು ಈ ಅರಣ್ಯಡು ಉಂಡತೆ ಸುರು ಅರೆಗು ವಿರಾಧ ಪನ್ಪುನ ಭೀಕರ ರಾಕ್ಷಸ ಎದುರಾಪೆ ರಾಮ ಲಕ್ಷ್ಮಣೇನ ರಡ್ಡು ಜನ ಸೇರ್ದ ಅರೆನು ಕೆರ್ದು ಪಾಡುವೆರು ಕೆರ್ದ ಅಲ್ಪನೆ ಕೌಂಪೇರು ಐದು ಬೊಕ್ಕ ಶರಭಂಗ ಬೊಕ್ಕ ಸುತೀಕ್ಷ್ಣ ಮುನಿಕ್ಲೇನು ಭೇಟಿ ಮಂತದ ಅಗಸ್ತ್ಯ ಮಹರ್ಷಿನ ಆಶ್ರಮಗ್ ಪೋಪೇರು ಅಗಸ್ತ್ಯ ಮುನಿಕ್ಲು ರಾಮಗ್ ದಿವ್ಯವಾಯಿನ ಧನುಸುದ ಪಂಡ ಅಕ್ಷಯ ತೂನೀರ ಪಂಡ ಬಾಣೋಲು ಮುಗಿಯಂದನ ಒಂಜಿ ಚೀಲ ಅಕ್ಷಯ ತುನೀರ ಅಂದು ಪನ್ಪುಂಡು ರಾಮಾಯಣನಿ ಅರಣ್ಯಕಾಂಡ ಇದನ್ನು ವರ್ಣನೆ ಮನ್ಪುಂಡು ಅಕ್ಷಯ ತುನೀರ ಪಂಡ ಬಾಣ ಮುಗಿಯಂದನ ಚೀಲ ಆ ಬಾಣಡ್ದು ಪಂಡ ನಮ್ಮ ಐತೆ ಅರ್ಜುನನ ತೂಪತೆ ಅಕ್ಷಯ ಬತ್ತಲಿಕ್ಕೆ ಏತ್ ಬಾಣದೆತ್ತಲ ಐಟ್ ಖಾಲಿ ಆಪುಜಿ ಅಂಚೆನೆ ಅಕ್ಷಯ ತುನೀರೇರು ಅಗಸ್ತ್ಯ ಮುನಿ ರಾಮಚಂದ್ರ ಭಗವಂತ ಇದನ್ನು ಕೊರ್ಪೇರು ಬೊಕ್ಕ ಖಡ್ಗನು ಉಡುಗೊರೆ ಇದನ್ನು ಸುಮಾರು ಇದೇನು ಆರು ಕೊರ್ಪೇರು ಬೊಕ್ಕ ಅಗಸ್ತ್ಯರ್ ಮಸ್ತ್ ಅಗಸ್ತ್ಯರ್ನ ಸಲಹೆದಂಚೆನೆ ರಾಮ ಗೋದಾವರಿ ನದಿ ತೀರಡು ಪುನಃ ಪಂಚವಟಿ ಪನ್ಪುನ ಪೊರ್ಲಾಯಿನ ಜಾಗಡು ಒಂಜಿ ಪರ್ಣ ಕುಟೀರನ್ ನಿರ್ಮಾಣ ಮಂತೊಂದು ಅಲ್ಪ ವಾಸ ಮನ್ಪರೆ ಸ್ಟಾರ್ಟ್ ಮನ್ಪೇರು ಪರ್ಣ ಕುಟೀರ ಪಂಡ ಇರೆಡ್ದು ಮಂತನ ಒಂಜಿ ಗುಡಿಸಲ್ ಲೆಕ್ಕ ಕುಟೀರ ಪಂಡ ನಮಗೆ ಗೊತ್ತು ಅದೇ ಪರ್ಣ ಪಂಡ ಇರೆ ಅಂಚದ್ ಪರ್ಣ ಪಂಚ ಅಲ್ಪ ಪರ್ಣ ಕುಟೀರನ ಮನ್ಪೇರು ಪಂಚವಾಟಿ ಪನ್ಪುನ ಪುರ್ಲಾಯಿನ ಜಾಗೆಡ್ ಪರ್ಣ ಕುಟೀರ ನಿರ್ಮಿಸದ್ ಪಂಡ ಲಕ್ಷ್ಮಣನಿಂದ ಮನ್ಪೇರು ಅಲ್ಪ ಅಂಚದ್ ರಾಮ ಅಲ್ಪ ಇತ್ತದ ದಾದ ಅಲ್ಪುನಾಡೆ ಸೂರ್ಪನಕಿ ಬರ್ಪೇರು ಆಲ್ ಪಂಡ ರಾಮನ್ ಮೋಹಿಸದ್ ಮದಿಮ್ಯಾರಿ ಇಚ್ಛೆ ಮನ್ಪೇರು ತುಲೆ ರಾಮಚಂದ್ರ ಭಗವಂತನ ಪೊರ್ಲೆಂಚಿನ ಶೂರ್ಪನಕಿ ಅರೆನ್ ಮೋಹಿಸದ್ ಮದಿಮ್ಯಾರಿ ಇಚ್ಛೆ ಮನ್ಪೇರು ರಾಮ ಐಕ್ ನಿರಾಕರಿಸನಗ ಸೀತೆರ ಮಿತ್ ದಾಲಿ ಮನ್ಪೆರೆ ಪೋಪೇರು ಅಪ್ಪಗ ಲಕ್ಷ್ಮಣ ಉಂಡತೆ ಅಲ್ಲ ಮೂಂಕುನೆ ಕೊಯ್ದು ಬಿಡ್ಪೇರು ಮೂಂಕುಳ್ನ ಕೆಬಿಕ್ಲೆಲ್ಲ ತುಂಡು ಮಂತದ ಅರೆಗೆ ಬುದ್ಧಿ ಕಲ್ಪಾವೇರು ಅವೇ ನಾಸಿಕ ನಮಕೇನ್ ಬತೆ ಪಂಡ ಲಕ್ಷ್ಮಣ ಏರ್ನ ಶೂರ್ಪನಕ್ಕಿನ ಮೂಂಕು ಕೊಯ್ನ ಜಾಗೆ ಐದು ಬೊಕ್ಕ ಶೂರ್ಪನಕ್ಕಿ ದಾದ ಮನ್ಪೇರು ಪಂಡ ಅರೆಗೆ ಮಸ್ತ್ ಇನ್ಸಲ್ಟ್ ಆಪುಂಡು ಅದೇ ಮಸ್ತ್ ಇನ್ಸಲ್ಟ್ ಆಯ್ನೆಡ್ ದಾವರ ಆರು ಉಂಡತೆ ಆರ್ನ ಅಣ್ಣನ ಕ್ಲೈನ ಕರಾ ಬೊಕ್ಕ ದೂಷಣೆರೆನ್ ಬೊಕ್ಕ ಐತೊಟ್ಟಿಗೆ 14,000 ರಾಕ್ಷಸರನ ಸೈನ್ಯದೊಟ್ಟಿಗೆ ಯುದ್ಧ ಮನ್ಪೆರೆ ಬರ್ಪೇರು ರಾಮ ಒರಿಯೇನೆ ಉಂತುದು ಅಕ್ಲೇನ್ ಮಾತೆಲ್ನ ಸಂಹರಿಸದು ಅಂಚದು ಈ ವಿಷಯ ತೆರಿನ ಶೂರ್ಪನಕಿ ಲಂಕೆಗೆ ಬಲಿತೊಂದು ಪೋಪೇರು ಪೋದು ರಾಮಗು ದೂರು ಕೊರ್ಪೇರು ಸೀತೆನ ಸೌಂದರ್ಯನ್ ಪನ್ಪೇರು ಆತು ಪೊರ್ಲುಳ್ಳಲು ಸೀತೆನ್ ಅಂಚದು ಆಲ್ಡ ದಾದಾಪುಂಡು ಈ ರಾವಣಗ್ ಪಂಡ ರಾವಣಗ ಅಲ್ಲ ಮಿತ್ ಕಾಮ ಇಂದು ಆವಡು ಪಂಡದು ಅಂಚ ಮನ್ಪೇರು ಅಪಗ ರಾವಣ ಸೀತೆನ ಅಪಹರಿಸಾರೆ ಮಾರೀಚನ ಸಹಾಯನ ಬೇಡುವೆರು
ಮಾರೀಚ ಒಂಜಿ ಪೊರ್ಲಾಯಿನ ಬಂಗಾರದ ಜಿಂಕೆ ಒಂಜಿ ಮಾಯಾಮೃಗ ಅಂದೆ ಪನ್ಪೇರು ರಾಮಾಯಣಡು. ಅಂಚದ ಮಾಯಾಮೃಗದ ರೂಪನ್ ಧಾರಣೆ ಮಂತದ ಸೀತೆನ ಎದುರು ಬರ್ಪೇರು. ಸೀತೆ ಆ ಜಿಂಕೆನ ಕನವಡು ಪಂಡದು ಎಂಕ್ ಕೊರಡು ಪೊರ್ಲಾಯಿನ ಜಿಂಕೆ ಅವು ಅಂಚಿ ಇಂಚಿ ಇಂಚಿ ಬಲಿತೊಂದು ಉಪ್ಪುಂಡು. ಅಂಚದ ಐನ ಕನತು ಕೊರಡು ಅಂಚದ ಇಂಚ ಹಠ ಕಟ್ಟುವೆರು. ಅಂಚ ರಾಮ ಜಿಂಕೆನ ಬೆರಿಪತ್ತೊಂದು ಪೋನಗ ಮಾರೀಚ ರಾಮಣ ಧ್ವನಿಟ್ ಬುಲಿಪೇರು. ಇದೇನು ಕೇಂದ ದಾದಾಪುಂಡು ಸೀತೆಗ್ ದು ಹಾಪುಂಡು ಆತಂಕ ಹಾಪುಂಡು ದಾದಾಂಡು ರಾಮಚಂದ್ರ ಭಗವಂತ ಆ ಜಿಂಕೆನ್ ಬೆರಿಪತ್ತೊಂದು ಪೋತೇರು ಆರ್ನ ಗೊಬ್ಬೆಕೇನೊಂದು ಆಕ್ಚುಲಿ ಬುಲಿಪನ್ ರಾಮಚಂದ್ರ ಭಗವಂತದ ಮಾರೀಚನೆ ರಾಮಣ ಧ್ವನಿಟ್ ಬುಲಿಪೇರು. ಅಂಚದ ಅವು ಸೀತೆಗೆ ಏನುಂಡು ಸೀತೆ ದಾದ ಪನ್ಪೇರು ಲಕ್ಷ್ಮಣನ್ ಕಡಪೇರು. ಲಕ್ಷ್ಮಣ ಪನ್ಪೇರು ಈ ಪೋಲ ಅಣ್ಣೆ ದಾದ ಮಂತನ್ ತುಲ ಅಂಚದ ಈ ಸಂಚಿನ ತೆರಿನ ರಾವಣೆ ದಾದ ಮನ್ಪೇರು ಒತ್ತುಂಡೆ ಸನ್ಯಾಸಿನ ವೇಷಡ್ ಬತ್ತದ ಸೀತೆನ ಬಲವಂತವಾದ ಅಪಹರಣ ಮಂತೇರು. ತುಲೆ ಸನ್ಯಾಸಿನ ವೇಷಡ್ ಬತ್ತದ ರಾವಣ ದಾದ ಮನ್ಪೇರು ಸೀತೆನ ಅಪಹರಣ ಮನ್ಪೇರು. ಬೊಕ್ಕ ಸೀತೆನ ರಾವಣ ಆಕಾಶ ಮಾರ್ಗಡ್ ಪತ್ತೊಂದು ಪೊನಪೇರು. ಅಪಗ ವೃದ್ಧವಾಯಿನ ಪಕ್ಷಿರಾಜ ಜಟಾಯು ರಾವಣನು ಉಂತಾದು ಭೀಕರವಾದ ಪಂಡ ಆ ಜಟಾಯು ಭಯಂಕರ ಯುದ್ಧ ಅನ್ಪುಂಡು ಪಂಡ ಉಂತಾರೆ ತೂಪುಂಡು ಆಂಡ ರಾವಣೆ ಆ ಜಟಾಯುದ ರೆಕ್ಕೆನು ಉಂಡತೆ ತುಂಡು ಮಂತದು ಪಂಡ ಜಟಾಯು ತೀರ್ತು ಬರು. ಸೀತೆ ಅರ್ನ ಆಭರಣದ ಒಂಜಿ ಒಂಜಿ ಎಲ್ಲ ಕುಂಟುಡು ಕಟ್ಟದ ತೀರ್ಥ ದಕ್ವೇರು. ಒಂಜಿ ಬಂಗಾರದ ಇದೇನು ತೀರ್ಥ ದಕ್ವೇರು. ಅಂಚ ಸೀತೆ ಇಜ್ಜರು ಮೆಕ್ಲು ಜಿಂಕೆನ್ ಪತ್ತೊಂದು ಬರ್ರೆ ಪೋಯ್ನಕ್ಲು ಸೀತೆ ತಿಕ್ಕೊಂದು ಇಜ್ಜರು. ಅದೇ ಅಂಚ ಸೀತೆ ತೋಜಂದೆ ರಾಮ ತೀವ್ರವಾದ ದುಃಖಿತ ಆಪೇರು. ರಾಮಚಂದ್ರ ಭಗವಂತ ಮಸ್ತ್ ಬೇಜಾರಾಪಣ. ಅಂಚದ ಕಾಡದ ಗಿಡ ಮರಟ್ ಪೂರ ಸೀತೆ ಒಲ್ಪ ಪಂಡದು ಕೇನೊಂದು ಅಲೆದಾಡೊಂದು ಸಾದಿಡು ಸೈಯೊಂದಿತ್ತನ ಜಟಾಯು ತಿಕ್ಕುವೆರು. ಅಂಚದ ಮೆಕ್ಲು ನಾಡ್ದಾನ ಜಟಾಯು ತಿಕ್ಕುವೆರು. ಜಟಾಯು ಸೀತೆನ ರಾವಣ ದಕ್ಷಿಣಾಭಿಮುಖವಾದ ಕೊಣದು ಪೋಯಿನ ವಿಷಯನ ತೆರಿಪಾದ ಜಟಾಯು ಅಲ್ಪನೆ ಪ್ರಾಣ ತ್ಯಾಗಮಂತು ಬಿಡ್ಪೇರು. ಪಂಡ ರೆಕ್ಕೆನ ಆಲ್ರೆಡಿ ತುಂಡು ಮಂದೇರು ರಾವಣ ದುಂಬುಗ ರಾಮ ಲಕ್ಷ್ಮಣೇರು ಕಬಂದ ಪನ್ಪುನ ರಾಕ್ಷಸನ ಕೆರ್ದು ಆರ್ನ ಸಲಹೆದಂಚೆನೆ ದಾದ ಮನ್ಪೇರು ಶಬರಿನ ಆಶ್ರಮಗ್ ಪೋಪೇರು. ಶಬರಿ ಭಕ್ತಿಡ್ದು ಕೊರ್ನ ಆ ಪರಂದಲೇನ ಸ್ವೀಕಾರ ಮಂತದ ಅಲ್ಪರ್ದ ಸುಗ್ರೀವನ ಸ್ನೇಹ ಮನ್ಪುನಂಚನೆ ಸಲಹೆನ್ ಪಡೆವೇರು. ಸುಗ್ರೀವನ ಸ್ನೇಹ ಅದೇ ಅಂಚದ ಅವು ಮತ್ತ ಅರೆಗೆ ತಿಕ್ಕೊಂಡು ಪನ್ಪೇರು ಜಟಾಯು ಪೂರ ಪನ್ಪೇರು ದಾದ ಮತ್ತ ಸುಮಾರು ಚರ್ಚೆ ಉಂಡಾಯಿಟ್ಟು. ಅಂಚದ ಅರಣ್ಯ ಕಾಂಡಡ್ ಮಸ್ತ್ ಉಂಡು ಪಂಡ ಈ ಕಾಂಡ ಉಂಡತೆ ರಾಮನ ಭಯಂಕರ ಕಠಿಣವಾಯಿನ ಜೀವನ ತೋಜ ಉಂಡು ಪಂಡ ಸೀತೆನ ವಿರಹ ರಾಮನ್ ಒರಿಯ ಸಾಮಾನ್ಯ ಮನುಷ್ಯನಂಚನೆ ಹಂಬಲಿಸವನಂಚನೆ ಮನ್ಪುಂಡು ದುಂಬು ಹನುಮಂತ ಬೊಕ್ಕ ಸುಗ್ರೀವರನ ಭೇಟಿ ಮನ್ಪೆರೆ ಕಾರಣ ಆಪುಂಡು. ಅಂಚ ನೆಕ್ಸ್ಟ್ ದ ಕಾಂಡನೆ ಕಿಷ್ಕಿಂದ ಕಾಂಡ. ಈ ಕಿಷ್ಕಿಂದ ಕಾಂಡಡೆ ಫಸ್ಟ್ ರಾಮ ಬೊಕ್ಕ ಹನುಮಂತನ ಭೇಟಿ ಆಪುಂಡು. ಅಂಚದ ಸೀತೆ ನಾಡೊಂದು ರಾಮ ಲಕ್ಷ್ಮಣರು ಪಂಪಾ ಸರೋವರದ ತೀರಗ್ ಬರ್ಪೇರು. ಅಲ್ಪ ಋಷ್ಯಮುಖ ಪರ್ವತದ ಮಿತ್ ವಾಸ ಮಂತೊಂದಿತ್ಪುನ ಸುಗ್ರೀವನ ಮೆಕ್ಲು ತೂದು ಅಲ್ಪ ಅಣ್ಣೆ ವಾಲಿ ಕಡಪಾಯಿನ ಶತ್ರುಳೆ ಇಪ್ಪೇರು ಪಂಡದು ಪೋಡಿಯರು ಪಂಡಾರೆ ಪೋಡಿ ಒಪ್ಪುಂಡು ಎರೆಗೆ ಸುಗ್ರೀವಾಗು ಪಂಡ ವಾಲಿನ ಮಿತ್ ಅಕ್ಲ ಅಣ್ಣ ಮೆಗ್ಗೆನಕ್ಲು. ಅಂಚದ ಸತ್ಯನ ತೆರಿಯರೆ ತನ್ನ ಮಂತ್ರಿ ಆಯ್ನ ಹನುಮಂತನ ಕಡಪವೇರು. ಅಂಚದ ಹನುಮಂತ ಉಲ್ಲತೆ ಬ್ರಾಹ್ಮಣನ ವೇಷಡ್ ಬತ್ತದ ರಾಮಡ ಪಾತೆರ್ಪವೇರು. ಅಂಚದ ಬೊಕ್ಕ ಆರು ಐನ ತೂದು ಪಂಡ ಹನುಮಂತ ಅಕ್ಲನ ಭೇಟಿ ಕಿಷ್ಕಿಂದ ಕಾಂಡರ್ ಫಸ್ಟ್ ಆಪಣ. ಅಂಚದ ದಾದ ಮನ್ಪೇರು ಭಕ್ತಿ ಹಿಡ್ದು ಶರಣ ಆಪೇರು. ಏರು ಹನುಮಂತ ರಾಮ ಲಕ್ಷ್ಮಣ ಸುಗ್ರೀವ ಅಂಚದ ಮೆಕ್ಲು ಮಾತೆರ್ಲ ಲೆತ್ತೊಂದು ಪೋಂದು ಅಂಚದ ಈ ಸೂನು ಸಾಕ್ಷಿಯಾದ ದಿಯೊಂದು ಪಣ ಅಗ್ನಿ ನಿಜವಾದ್ಲ ಉಂಡತೆ ರಾವಣ ಕಂಡದ ಕೊನೆಯ ಸೀತೆ ಒರಿಜಿನಲ್ ಅತ್ತವು.
ಅವು ಭಾರಿ ಸ್ಪಷ್ಟ ಪುರಾಣ ಗೊತ್ತಾಪುಂಡು ಪಂಡ ಅವು ಗೊತ್ತುಂಡು ಹನುಮಂತಗ್ಲ ಗೊತ್ತುಂಡು ರಾಮಚಂದ್ರ ಭಗವಂತಗ್ಲ ಗೊತ್ತುಂಡು ಆ ಒರಿಜಿನಲ್ ಸೀತೆ ಅತ್ತ ನಾವು ಲೀಲೆವೆ ದೇವೇರ್ನ ಅದೇ ಲೀಲೆ ಲೀಲೆ ಪಂಡ ಡ್ರಾಮಾ ಅಂತ ಪಂಪ ಪಂಡ ಲೀಲೆ ನಮಗ್ ಕಲ್ಪೆರೆ ಅದೇ ರಾಮಚಂದ್ರ ಭಗವಂತ ಲೀಲೆ ಮಂತದೇನು ಇನ್ ನಮ್ಮ ತೆರಿಯೋ ನೋಡು ನಮ್ಮ ಕಲ್ಪೋಡು ನಮ್ಮ ಜೀವನ ಸಾರ್ಥಕ ನಂಚದ್ ತೂನು ಸಾಕ್ಷಿಯ ಅಂದು ದಿಯೊಂದು ರಾಮ ಬೊಕ್ಕ ಸುಗ್ರೀವೇರು ಪರಸ್ಪರ ಸ್ನೇಹದ ಒಂಜಿ ಅಸ್ತನನ್ನು ಅನ್ಪೇರು ಅಂಚದು ಸುಗ್ರೀವ ಸೀತೆ ನಾಡೆರೆ ಸಹಾಯ ಮನ್ಪುನಂಚೆನೆ ಪಾತೆರ ಕೊರ್ಪೇರು ಸುಗ್ರೀವ ಪನ್ಪೇರು ಯಾನ ಸೀತೆ ನಾಡೆರೆ ಸಹಾಯ ಮನ್ಪೇನ್ ಪಂಡದು ರಾಮಚಂದ್ರ ಭಗವಂತ ಪಾತ ಕೊರ್ಪೇರು ಪ್ರತಿ ಅದು ರಾಮ ಸುಗ್ರೀವನ ಬೊಡೆದಿನ ಅಪಹರಿಸದ ಅರೆನ ರಾಜ್ಯದ ಪಿದಯ ಪಾಡ್ನ ಅರ್ನ ಬಲಿಷ್ಠವಾಯ್ನ ಅಣ್ಣೆ ಅದೇ ವಾಲಿನ ಸಂಹರಿಸವೆ ಪಂಡದ ಅರ್ಲ ಭರವಸೆ ಕೊರ್ಪೇರು ಎರೆಗು ಸುಗ್ರೀವಾಗ ರಾಮಚಂದ್ರ ಭಗವಂತ ಅಂಚದ ಒಕ್ಕ ಸುಗ್ರೀವಾಗ ವಾಲಿನ ಬಲತ್ತ ಬಗ್ಗೆ ಪೋಡಿಗೆ ಎಪ್ಪುಂಡು ಅಂಚದ ಆರ್ನ ನಂಬಿಕೆಗೋಸ್ಕರ ರಾಮ ತನ್ನ ಒಂಜೇ ಬಾನಡ್ದು 7 ಸಾಲ ವೃಕ್ಷಲೇನು ಪಂಡ ಸಪ್ತ ಸಾಲನ್ ಪಂಡ ಒಂಜಿ ವೃಕ್ಷ ಉಂಡು ಸಾಲ ವೃಕ್ಷ ಅಂದ್ರೆ ಪನ್ಪೆರೈಕ್ ಐನು ಭೇದಿಸರು ಅಂತ ಅರ್ನ ಶಕ್ತಿನ ತೋಜವೆ ಎರೆಗ್ ಸುಗ್ರೀವಾಗು ಐಡ್ದು ಬೊಕ್ಕ ಸುಗ್ರೀವೇ ವಾಲಿನ ಯುದ್ಧಗಳೆಪ್ಪೇರು ಲೆತ್ತದ ರಡ್ಡು ಜಂತ ನಡುಟು ಭೀಕರವಾಯಿನ ಯುದ್ಧ ನಡಪುಂಡು ರಾಮ ಮರತ್ತ ಇಡೆಟ್ ಬಾಣ ಬುಡ್ದು ವಾಲಿನ ಸಂಹಾರ ಮನ್ಪೇರು ಸೈಪುನೆಕ್ ದುಂಬು ವಾಲಿ ರಾಮಡ ಪ್ರಶ್ನೆ ಮನ್ಪೇರು ಅಂಡ ರಾಮ ಧರ್ಮದ ದೃಷ್ಟಿ ಹಿಡ್ದು ವಾಲಿನ ತಪ್ಪುಲೇನು ದೆರ್ತದ ತೋಜಾದ ಅರೆಗೆ ಮುಕ್ತಿ ಕೊರ್ಪೇರು ಅದೇ ಪಂಡ ಫಸ್ಟ್ಗೆ ಆಪುಂಡು ವಾಲಿನ ಬೊಕ್ಕ ರಾಮಚಂದ್ರ ಭಗವಂತನ ನಡುಟುಂಡತೆ ಬಾರಿ ಪೊರ್ಲುದ ಸಂಭಾಷಣೆ ನಡಪುಂಡು ಪಂಡ ಎಂಚ ಅರ್ಜುನಲ ಕೃಷ್ಣನ ನಡುಟುಂಡತೆ ಭಗವದ್ಗೀತೆ ನಡಪುಂಡತೆ ಅಂಚಿನನೇ ಸಂಭಾಷಣೆ ನಡಪುಂಡು ಪಂಡ ಭಗವಂತ ಈರೆ ನಾನು ಮೋಸಡ್ ಕೆರಿಯರು ಪಿರವ್ರದು ಬಾನ ಬುಡಿಯರು ದಾಯೇನ್ ಅಂಚದ ಮಸ್ತ್ ಪನ್ಪೇರು ಸ್ಟಾರ್ಟಿಂಗ್ ಇಡು ಲಾಸ್ಟ್ಗೆ ವಾಲಿಗೆ ಇತ್ತು ಖುಷಿ ಆಪುಂಡು ಭಗವಂತ ಎನ್ನ ಜೀವನ ಸಾರ್ಥಕ ಯಾನು ಸುಮಾರು ಜನ್ಮಗೆ ಇದೆ ಏತ್ತು ಜನ ಹಿಂಗ ಬೊಡೆದಿ ಆತೇರು ಅಣ್ಣೆ ಆತೇರು ಮೆಗ್ಗಿ ಆತೇರು ಏರೇರ್ನ ನೆಟ್ಟು ಯಾನು ಪುಟ್ಟದು ಸೈತದೆ ಆಂಡ ಇತ್ತೆ ಯಾನು ಸೈಯೊಂದುಲ್ಲೆ ಅದೇ ಈರ್ನ ಕೈಟ್ ಅದೇ ದೇವರನ ಕೈಟ್ ಸೈತನ ಆಯ್ ದೇವರನ ಲೋಕಗೆ ಅಂಚದಾರು ದೇಹತ್ಯಾಗವಂತೂ ದೂರ ಪೊಪ್ಪೇರು ವಾಲಿ ಭಗವಂತನ ಧಾಮಕ್ಕೆ ಪೊಪ್ಪೇರು ಅಂಚದು ವಾಲಿನೇರ್ದು ಬೊಕ್ಕ ಸುಗ್ರೀವ ದಾದಾ ಪೇರು ಗೊತ್ತಾನೆ ಕಿಷ್ಕಿಂದದ ರಾಜ ಆಪೇರು ಅಂಚದು ವರ್ಷದ ಟೈಮು ಸ್ಟಾರ್ಟ್ ಆಪುನ ಕಾರಣ ರಾಮ ಪ್ರಸವನ ಪರ್ವತಡ್ ಉರಿವೇರು ಆ ಬರ್ಸದ ಟೈಮ್ ಉಪ್ಪುಂಡು ಅವು ಸ್ಟೋರಿ ಪೂರ ಈ ಕಿಷ್ಕಿಂದ ಕಾಂಡ ವರ್ಣನೆ ಮನ್ಪುಂಡು ಬೊಕ್ಕ ಸುಗ್ರೀವ ಭೋಗ ಜೀವನಡ್ ಮುರ್ಕುದು ದಾದಾಪೇರು ಆ ಪಾತೆರನ್ನು ಮರತು ಗುಡ್ಪೇರು ಅಂಚದ ಅಪ್ಪಗ ರಾಮನ ಸೂಚನೆದಂಚೆನೆ ಲಕ್ಷ್ಮಣ ಕಿಷ್ಕಿಂದಾಗ ಪೋದು ಸುಗ್ರೀವಾಗ ದಾದ ಮನ್ಪೇರು ಎಚ್ಚರಿಕೆಯನ್ನು ಕೊರ್ಪೇರು ಅಂಚದ್ ವಾರ್ನಿಂಗ್ ಮನ್ಪೇರು ಇದಾದ ಪಾತೆರ ಕೊರ್ತುನ ಎಂಚಿನ ಈ ಮನ್ಪುನ ಎಂಚಿನ ಅಂಚದ್ ಬೊಕ್ಕ ಎಚ್ಚರಿಕೆ ಆಯ್ನ ಸುಗ್ರೀವ ಲಕ್ಷಾಂತರ ವಾನರ ಸೈನ್ಯನು 4 ದಿಕ್ಕುಗಳ ಕಡಪೇರು ಈಸ್ಟ್ ವೆಸ್ಟ್ ನಾರ್ತ್ ಸೌತ್ ಉತ್ತರ ದಕ್ಷಿಣ ಪಶ್ಚಿಮ ಉತ್ತರ 4 ಸೈಡ್ಗಳ ಕಡಪವೇರು ಐಟ್ ದಕ್ಷಿಣ ದಿಕ್ಕುಗ ಅತ್ಯಂತ ನಂಬಿಕಸ್ತನಾಯನ ಹನುಮಂತ ಅಂಗದ ಜಾಂಬವಂತರೇನು ಕಡಪೇರು 3 ಜನ ಮೈನಾದು ಬೊಕ್ಕ ಅಕ್ಲೆಗ್ ಸಹಾಯ ಮನ್ಪೇರ ಮಸ್ತ್ ಜನ ಒಪ್ಪೇರು ಬೊಕ್ಕ ರಾಮ ಹನುಮಂತನ ಮಿತ್ತು ವಿಶೇಷ ವಿಶ್ವಾಸದಿದ್ ಸೀತೆಗ್ ಗುರುತಾದು ಕೊರ್ರೆ ಒಂಜಿ ಪುದರ್ದ ಪಂಡ ಆರ್ನ ಪುದರ್ದ ಒಂಜಿ ಉಂಗಿಲನ್ನು ಕೊರ್ಪೇರು ಪಂಡ ರಾಮಚಂದ್ರ ಭಗವಂತ ಹನುಮಂತ ಪಂಡ ಆತ ಪ್ರೀತಿ ಅದೇ ಅಂಚದ್ ಹನುಮಾನ್ಜಿ ಪಂಡ ಮಸ್ತ್ ಪ್ರೀತಿ ಅಂಚದ್ ಐಕ್ ಅರೆ ಕೊರ್ಪೇರು ಅಂಚದ್ ದಕ್ಷಿಣಾಗ ಪೋಯ್ನ ವಾಣೇರ್ನ ಸೈನ್ಯಗ್ ಪಂಡ ಕಡಲ್ದ ತೀರಡ್ ಜಟಾಯುನ ಅಣ್ಣೆ ಆಯ್ನ ಪಂಡ ಏರು ದಕ್ಷಿಣ ದಿಕ್ಕು ಪೋಪೇರು ಹನುಮಂತ ಅಕ್ಲ್ ಜಾಂಬವಂತ ಅಕ್ಲ್ ಮಾತ ಪೋಪುನೆ ಪೋನಾಗ ದಾದಾಪುಂಡು ಈ ದಕ್ಷಿಣ ದಿಕ್ಕಡ್ ಪೋಯ್ನ ವಾನರ್ನ ಸೈನ್ಯ ಸಾಗರ ತೀರಡ್ ಅಕ್ಲೆಗ್ ಜಟಾಯುನ ಅಣ್ಣೆ ಆಯ್ನ ಸಂಪಾತಿ ತಿಕ್ಕು ಸಂಪಾತಿ ಪಕ್ಕಿ ಅಂಚ ತನ್ನ ದಿವ್ಯ ದೃಷ್ಟಿ ಹಿಡ್ದು ತುಯ್ನ ಸಂಪಾತಿ ಉಂಡತೆ
ಸೀತೆ ಸಮುದ್ರದ ಆಮೇಕ್ ಲಂಕೆಡ್ ರಾವಣನ ಸೆರೆ ಟುಲ್ಲೇರು ಸಂಪಾತಿ ಪನ್ಪೇರು ಅಂಚದ ಆ ಖಚಿತ ಮಾಹಿತಿನ ಆರು ಕೊರ್ಪೇರು ಸಂಪಾತಿ ಪಕ್ಕಿ ಅಂಚದು 100 ಯೋಜನ ವಿಸ್ತಾರವಾಯಿನ ಕಡಲ್ನ ರಾವುನ ಎಂಚಿನ ಪನ್ಪುನ ಪ್ರಶ್ನೆ ಬನ್ನಗ ಜಾಂಬವಂತ ಹನುಮಂತಗ ಅರ್ನ ಅದ್ಭುತ ಶಕ್ತಿದ ನೆನಪು ಮನ್ಪೇರು. ಜಾಂಬವಂತದ ದಾದಪನ್ ಪೇರು ಹನುಮಂತಗ ಅರ್ನ ಶಕ್ತಿದ ಪಣ ಹನುಮಾನ್ಜಿ ಅದೇ ಹನುಮಾನ್ಜಿ ಅಂಚಿನ ವ್ಯಕ್ತಿ ಅಂಚದ್ ಇದೇನಾರು ಪಂಡದ್ ಕೊರ್ಪೇರು. ಮತ್ತೆ ಇತ್ ಘಟನೆ ನಮಕ್ ಒಯ್ಟು ಬರ್ಪುಂಡು ಕಿಷ್ಕಿಂದ ಕಾಂಡಡ್ ಬರ್ಪುಂಡು ಅಂಚದ್ ಕಿಷ್ಕಿಂದ ಕಾಂಡದ ಮಹತ್ವ ಎಂಚಿನ ಪಂಡ ಈ ಭಾಗ ಹನುಮಂತನ ಎಂಟ್ರಿ ಬೊಕ್ಕ ನಂಬಿಕೆ ಬೊಕ್ಕ ಸ್ನೇಹ ಇಂಚಿನ ಉಂಡು ಅಸಾಧ್ಯವಾಯಿನೇನು ಇಂಚಲ್ನ ಸಾಧಿಸವಲಿ ಪನ್ಪುನೇನು ನಮಕ್ ದಾದ ಮನ್ಪುಂಡು ನು ತೆರಿಪಾದು ಕೊರ್ಪುಂಡು ಅವು ಕಿಷ್ಕಿಂದ ಕಾಂಡ ಐಡ್ದು ಬೊಕ್ಕ ಬರ್ಪುನ ಬಾರೀ ಪೊರ್ಲುದ ಕಾಂಡ ಓಪಂಡ ಸುಂದರ ಕಾಂಡ ಅದೇ ಸುಂದರ ಸುಂದರ ಕಾಂಡ ಬಾರೀ ಪೊರ್ಲುದ ಕಾಂಡ ಅಂಚದ್ ನೆಟ್ ನಮಗ್ ಗೊತ್ತುಂಡು ಮಾತೆರೆಗ್ಲತೆ ನೆಟ್ಟದಾದ ಮೈನ್ ವಿಷಯ ಏರು ಜಂಪಾಕುನೆ ಹನುಮಾನ್ಜಿ ಅದೇ ಹನುಮಾನ್ಜಿ ಸಮುದ್ರ ಲಂಘನ ಪಂಡ ಸಮುದ್ರನ ದಾಟುನ ಕತೆ ಬರ್ಪುಂಡು ಅಂಚದ್ ಜಾಂಬವಂತನ ಪ್ರೇರಣೆ ಇರ್ದು ಪಂಡ ಅರೆಗಾರನ ಶಕ್ತಿದ ಅರಿವು ಒಪ್ಪುಂಡು ಅಂಚದ್ ಮಹೇಂದ್ರ ಪರ್ವತದ ಸಾಗರದ ಮಿತ್ರದಾರು ಜಿಗಿವೇರು ಮಹೇಂದ್ರ ಪರ್ವತ ಅಂಚದ್ ಅರೆಗುಂಡತೆ ಆ ಪಂಡ ಜಂಪ್ ಹಾಕನಾಗ ಪಂಡ ಎಂಚ ನಮ್ಮ ಸ್ಪೋರ್ಟ್ಸ್ಗು ಬಾರಿ ಪೊರ್ಲು ವರ್ಣನೆ ಮನ್ಪುಂಡು ಸುಂದರಕಾಂಡ ಪಂಡ ಅರೆ ಎಂಚ ಇದ ನಮ್ಮ ಒಂಜಿ ಸ್ಪೋರ್ಟ್ಸ್ ಬಲಿಪುನಾಗ ರೆಡಿ 1 2 3 ಸ್ಟಾರ್ಟ್ ಒಂಚೆ ಕೊಡಿ ಮಂತ್ ದೀಪತೆ ಅಂಚಾರು ಲಾಗಿರು ಜಿಗಿಯುನ ಅತೆ ಅಂಚದ ಸಾದಿಡ್ ಅರೆಗೆ ದಾದ ಪಂಡ 100 ಯೋಜನ ಉಂಡು ಲಂಕೆಗೆ ಪೋಯರೆ ಅಂಚ ಸಾದಿಡ್ ಮೈನಾಕ ಪರ್ವತ ವಿಶ್ರಾಂತಿ ಪಡೆಯರೆ ಕೇನುಂಡು ಕೇಂಡಲ ರಾಮನ ಕೆಲಸ ಮುಗಿಯುನಾಡೆ ಯಾನು ವಿಶ್ರಮಿಸೌಜಿ ಪಂಡದು ಆರು ನಿರಾಕರಿಸವೆ ಈ ವಿಶ್ರಾಂತಿ ಮನ್ಪೋಡು ಮುಲ್ಪ ರೆಸ್ಟ್ ಗೆತ್ತು ನೋಡು ನಾಂಡ ಆರು ಪಂಡ ಜಸ್ಟ್ ವರ ಪೋದು ಅಲ್ತು ಬೊಕ್ಕ ಪೋದು ಬಿಡ್ಪೇರು ನಿನ್ನ ನೋಡ ಟಚ್ ಮನ್ಪುಡ ಐಕ ಆರು ಅನುಗ್ರಹ ಮನ್ಪೇರು ಬೊಕ್ಕ ಸುರಸೆ ಬೊಕ್ಕ ಸಿಂಹಿಕೆ ರಾಕ್ಷಸಿರೆ ತನ್ನ ಬುದ್ಧಿವಂತಿಕೆದ ಬೊಕ್ಕ ಬಲರ್ದು ಸೋಪದ ಅರ ಲಂಕೆನ್ ಮುಟ್ವೇರು ಅಂಚದ್ ಪಂಡ ಅಂಚಿನ ಪೊರ್ಲುದ ವರ್ಣನೆ ಸುಂದರ ಕಾಂಡ ನಮ್ಮ ತಿಕ್ಕೊಂಡು ಅಂಚದ್ ಬೊಕ್ಕ ಲಂಕೆದ ರಾಕ್ಷಸಿ ಆಯ್ನ ಉಂಡತೆ ಲಂಕಿನಿನು ಸೋಪಾದ್ ಹನುಮಂತ ಆ ನಗರನ್ ಪ್ರವೇಶ ಮನ್ಪೇರು ಇಡೀ ಲಂಕೆನ್ ನಾಂಡಲ ಸೀತೆ ತೋಜುಜೇರು ಲಾಸ್ಟ್ಗ್ ರಾವಣನ ಅರಮನೆತ್ತ ಕೈತಳ್ಡುಪ್ಪುನ ಪೊರ್ಲಾಯ್ನ ಅಶೋಕವನ ಪೋಪೇರು ಅಶೋಕವನಗ್ ಅಲ್ಪ ರಾಕ್ಷಸಿಯರ್ನ ನಡುಟು ದೀನಾದ್ ರಾಮನ ಧ್ಯಾನಡ್ ಕುಲುದಿತ್ತನ ಜಗನ್ಮಾತೆ ಆಯ್ನ ಸೀತೆನ ಏರು ತೂಪೇರು ಹನುಮಾನ್ಜಿ ತೂಪೇರು ಹನುಮಾನ್ಜಿಗೆ ಸೀತೆನ್ ತೂದಾಪನ್ ಬಾರಿ ಖುಷಿ ಆಪುನ್ ಅಂಚದ್ ರಾವಣೆ ಬತ್ತದ ಸೀತೆನ್ ಪೋಡಿಪಾದ ಪೋಯ್ನೆರ್ದು ಬೊಕ್ಕ ಹನುಮಂತ ಮರತ ಮಿತ್ತರ್ದು ರಾಮನ ಕತೆನ್ ಮೆಲ್ಲಗೆ ಪನೊಂದು ಹನುಮಂತ ಸೀತೆನ ಎದುರುಡು ಬರ್ಪೇರು ಅಂಚ ಸುರುಕದಾದ ಅನ್ಪೇರು ಪಂಡ ಹನುಮಾನ್ಜಿ ಅಲ್ಪ ಬತ್ತದ ಸೀತೆಗ್ ಪಂಡ ಅರೆ ಡೌಟ್ಲ ಬರುವೇರಂದತೆ ಅಂಚದ್ ಸೀತೆಗ್ ಅನುಮಾನ ಇತ್ತುಂಡಲ ಹನುಮಂತ ದಾದ ಮನ್ಪೇರು ಫಸ್ಟ್ ಮನ್ಪುನಾರು ರಾಮ ಕೊರ್ನ ರಾಮ ಆಲ್ರೆಡಿ ಅರೆಗ್ ದಾದ ಕೊಡ್ದಿತ್ತೇರು ಅರ್ನ ಪುದರ್ದ ಉಂಗಿಲ ಕೊಡ್ದಿತ್ತೇರು ಮುದ್ರೆ ರಾಮ ಮುದ್ರೆ ಐನು ತೋಜಾದಾನಗ ಸೀತೆಗ್ ನಂಬಿಕೆ ಬರ್ಪುಂಡು ಅಂಚದ್ ಹನುಮಂತ ಸೀತೆಗ್ ಧೈರ್ಯ ಪಂಡದ್ ರಾಮ ಶೀಘ್ರಡೆ ಬತ್ತದ ಇರೇನ್ ಲೆತ್ತೊಂದು ಕೊನುಪೇರು ಪಂಡದ್ ಯಾನ ಭರವಸೆ ಕೊರೊಂದುಲ್ಲೆ ಅಂಚದ್ ಸೀತೆನ ಪ್ರತಿಯಾದ ತನ್ನ ತರೆಕ್ ಧರಿಸೈನ ಚೂಡಾಮಣಿನ ಗುರುತಾದ್ ಕೊರ್ಪೇರು ಪಂಡ ಆರೊಂಜಿ ಚೂಡಾಮಣಿ ಉಪ್ಪುನಾರ್ನ ಸೀತೆನ ತರೆಟ್ ಐನ್ ಹನುಮಂತ ಕೊರ್ಪೇರು ಗುರುತಾದ್ ಅಂಚ ಕೊರ್ದು ಬೊಕ್ಕದಾದ ಮನ್ಪೇರು ಲಂಕೆಡ್ದು ಪಿದಡ್ನೆಕ್ ದುಂಬು ರಾವಣಗ್ ತನ್ನ ಶಕ್ತಿದ ಪರಿಚಯನ ಮಂತು ಕೊರ್ರೆ ನಿರ್ಧರಿಸೈನ ಹನುಮಂತ ಅಶೋಕವನನ ಧ್ವಂಸ ಮನ್ಪೇರು ಅಶೋಕವನನ ಧ್ವಂಸ ಮನ್ಪೇರು ತಡೇರೆ ಬತ್ತನ ಉಂಡತೆ ರಾವಣನ ಮಗೆ ಅಕ್ಷಯ ಕುಮಾರ ಪಂಡ ದಾರೆಲ್ಲ ಸಂಹಾರ ಮನ್ಪೇರು ಬೊಕ್ಕ ಲಾಸ್ಟ್ಗ್ ಮೇಘನಾದ ಇಂದ್ರಜಿತ್ ಬ್ರಹ್ಮಾಸ್ತ್ರನ ಬಲಕೆ ಮಂತದ್ ಅಂಚದ್ ಪಂಡ ಹನುಮಂತನ್ ದಾದ ಮನ್ಪೇರು ಕಟ್ಟದ್ ರಾವಣನ ಆಸ್ಥಾನ ಕೊನುಪೇರು
ಅಂಚದ ರಾವಣನ ಆಸ್ಥಾನಡ್ ಹನುಮಂತ ಸೀತೆನ ಬುಡ್ದು ಕೊಡ್ದು ರಾವಣಗ್ ಶರಣಾಪುನಂಚೆನೆ ಬುದ್ಧಿನ ಪನ್ಪೇರು ಮಸ್ತ್ ಪನ್ಪೇರು ಧೈರ್ಯ ಪನ್ಪೇರು ಯಾನ್ ಏರ್ ಗೊತ್ತುಂಡಾ ದಾಸೋಹಂ ಕೌಸಲೇಂದ್ರಸ್ಯ ಅದೇ ನಮ್ಮ ಶ್ಲೋಕ ತೂತ ಕಲ್ದ ಅಂಚದು ಗಟ್ಟಿಡ್ ಪನ್ಪೇರು ಪಂಡದು ನೆಡ್ದು ಪಂಡ ಆ ಧೈರ್ಯ ಪನ್ಪೇರು ಈ ಸೀತೆನ ಬುಡ್ದು ಕೊಡ್ದು ರಾಮಗ ಶರಣ ಅಲ್ಲ ಧೈರ್ಯ ಪನ್ಪೇರು ನೆಡ್ದು ಕೋಪಗೊಂಡ ರಾವಣ ಉಂಡತೆ ಹನುಮಂತನ ಬೀಲಗ್ ಸೂಕೊರ್ರೆ ಆದೇಶ ಮನ್ಪೇರು ಅಂಚದು ಬೀಲಗ್ ಸೂಕೊರ್ನ ತಕ್ಷಣ ಹನುಮಂತ ಮಲ್ಲ ರೂಪನ್ ತಾಳ್ವೇರು ಭಯಂಕರ ಬೃಹತ್ತಾಯಿನ ರೂಪನ್ ತಾಳ್ದು ಲಂಕೆದ ಪ್ರತಿ ಇಲ್ಲಾಗಲ ಲಾಯ್ತದ ಲಂಕೆನ ಪೊತ್ತದ ಭಸ್ಮ ಅನ್ಪೇರು ಆಡ ಸೀತೆ ಇಪ್ಪನ ಅಶೋಕವನ ಬೊಕ್ಕ ವಿಭೀಷಣನ ಇಲ್ಲಾಗ ಮಾತ್ರ ತೊಂದರೆ ಮನ್ಪೂಜ ರಡ್ಡು ಜಾಗೆ ಬಿಡ್ಪೇರು ಒಂಜೆ ಅಶೋಕವನ ಬೊಕ್ಕ ವಿಭೀಷಣನ ಇಲ್ಲು ರಡ್ಡು ಜಾಗೇನ ಬುಡ್ದು ಬಾಕಿ ಪೂರೆಲ್ಲ ಪೊತ್ತದ ಪಾಡ್ವೇರು ಬೊಕ್ಕ ಸಮುದ್ರನ ದಾಟದು ಬತ್ತದ ಹನುಮಂತ ವಾನರ ಪಡೆನ ಸೇರುವೆರು ಅಲ್ಪಡ್ದ ಡೈರೆಕ್ಟ್ ಆದ ರಾಮನ ಕೈತಡೆ ಪೋದು ರಾಮಗ ನಮಸ್ಕಾರ ಮಂತದು ಹನುಮಾನ್ಜಿ ಪನ್ಪೇರು ಸೀತೆನ ತೂತೆ ದೃಷ್ಟ್ವಾ ಸೀತಾ ಅಂದ್ ಪನ್ಪೇರು ಈ ಶ್ಲೋಕನೇ ಬರ್ಕೊಂಡು ಅಂಚದ ಆ ಸಮಾಧಾನದ ಸುದ್ದಿನ ಕೊರ್ಪೇರು ಸೀತೆ ಕೊರ್ನ ಒಂಜಿ ಚೂಡಾಮಣಿ ಇತ್ತನತೆ ಐನ ರಾಮಗ ಒಪ್ಪಿಸವೇರು ಇದೆನ್ ತೂದು ರಾಮ ಭಾವುಕಾದ ಹನುಮಂತನದಾದ ಮನ್ಪೇರು ಅರಾದ ಪತ್ತೇರು ಅಂಚದ ಇಂದು ಈ ಸುಂದರ ಕಾಂಡ ಪಂಡ ಒಂಜಿ ಪದ್ರಾಡು ಗಂಟೆ ದ ಒಂಜಿ ಇಂದು ಸುಂದರ ಕಾಂಡ ಪಂಡ ಎಂಚಿನ ವರ್ಣನೆ ಉಂಡು ಪಂಡ ಆ ಕಾಂಡಡು ಅದೇ ಅಜಿಪ್ಪತ್ತೆನ್ಮ ಅಧ್ಯಾಯ ಭಾರೀ ಪೊರ್ಲುಡು ಪಂಡ ಐಟ್ ನಮಗ್ ಗೊತ್ತಾಪುಂಡು ಮನಸ್ಸಿತ್ತಿನ ಮಾರ್ಗ ಉಂಡು ಸುಂದರ ಕಾಂಡಡ್ ಗೊತ್ತಾಪುಂಡು ಮನಸ್ಸಿತ್ತಿನಕ್ಲೆ ಮಾರ್ಗ ಉಂಡು ಪನ್ಪುನ ನಮಕ್ ಹನುಮಂತಾರ್ನ ಅಚಲ ಭಕ್ತಿರ್ದು ಸಮುದ್ರನೇ ಗೆಲ್ತನ ಕಥೆಂದು ಅಂಚದ್ ಪಂಡ ಈ ಸುಂದರ ಕಾಂಡ ಉಂಡತೆ ಅತ್ತು ಭಾರೀ ಪೊರ್ಲುದ ವರ್ಣನೆನ ಮಂತೊಂದು ಪೋಪುಂಡು ಐಡ್ದು ಬೊಕ್ಕ ಯುದ್ಧ ಕಾಂಡ ಸುಂದರ ಕಾಂಡ ಐನೆಡ್ದು ಬೊಕ್ಕ ಬರ್ಪುನ ಯುದ್ಧ ಕಾಂಡ ಯುದ್ಧ ಕಾಂಡಡ್ ಪಂಡ ಹನುಮಂತ ಲಂಕೆಯನ್ನು ಪೊತ್ತಾದ ಬತ್ತನ ಮಿತ್ತು ರಾವಣನ ಮೆಗ್ಗೆ ವಿಭೀಷಣ ಸೀತೆನ ಪಿರ ಕೊರ್ಪುನಂಚೆನೆ ರಾವಣಗ ಬುದ್ಧಿ ಪನ್ಪೇರು ತುಲಾ ಅಣ್ಣ ಈ ಮನ್ಪುನ ಸರಿಯತ್ತು ಅಂಚದು ಎರ್ನನ ಬೊಡಿದಿನ ಕನತದು ಈ ಮೂಳ್ದಿದು ಇಂಚ ಮನ್ಪುನ ಈ ಸರಿಯತ್ತು ಈ ಸೀತೆನ ವಾಪಸ್ ರಾಮ ಕೊರ್ಲಾನ್ ರಾವಣೆ ಐನ ಪಂಡ ವಿಭೀಷಣನ ಅವಮಾನ ಮಂತೊಂದು ಪಿರ ಪಾಡ್ನಗ ವಿಭೀಷಣದಾದ ಮನ್ಪೆ ಗೊತ್ತಂಡೆ ಶ್ರೀರಾಮನ ಕೈತಡೆ ಬತ್ತು ಶರಣಪ್ಪೆ ರಾಮ ಅರೆನ ಅಯೋಧ್ಯದ ಮಿತ್ರ ಆದ ಸ್ವೀಕಾರ ಮನ್ಪೇರು ಪಣ ಅಕಲ್ನ ಟೀಮ್ ಉಡು ಸೇರ್ಸವೇರು ಬಾಕಿದಕ್ಲು ಒಂತೆ ವಿರೋಧ ಮನ್ಪೇರು ಆಂಡ ಹನುಮಾನ್ ಜಿಡಕ್ ಏನ್ ಬೇರೆ ಎಂಚ ಮೇನ್ ದಾದ ಮನ್ಪುನೆ ಬಾಕಿದಕ್ಲಿಗೆ ಒಂತೆ ಡೌಟ್ ಉಪ್ಪುಂಡು ಅವಳ ಬೇತೇರ್ಲತ್ತು ವಿಭೀಷಣ ರಾವಣನ ಮೆಗ್ಗಿ ಅಂಚದ ಐಕೋಸ್ಕರ ದಾದ ಮನ್ಪೇರು ಬೊಕ್ಕ ಹನುಮಾನ್ಜಿ ಪನ್ಪೇರು ಎಡ್ಡೆ ಉಲ್ಲೆ ಮೇ ನಮ್ಮ ಸ್ವೀಕಾರ ಮನ್ಪೋಲಿಂದ ಅಂಚ ಸ್ವೀಕಾರ ಮನ್ಪೇರು ಬೊಕ್ಕ ಅಕಲ್ ದಾದ ಮನ್ಪೇರು ಮಾತ ಸೇರ್ದು 100 ಯೋಜನ ವಿಸ್ತಾರವಾಯಿನ ಈ ಸಮುದ್ರನ ದಾಟರೆ ಪಂಡ ವಾಣನೆರ್ನ ಸೈನ್ಯಗ ದಾದ ಇಜ್ಜಂಡು ಸಾದಿ ಇಜ್ಜಂಡು ಅದೇ ಅಪ್ಪಗ ಸಮುದ್ರ ರಾಜನ ಸಲಹೆದಂಚೆನೆ ವಾಣೆರೆರ್ನ ಶಿಲ್ಪಿಲಾಯ್ನ ನಲ ಬೊಕ್ಕ ನೀಲೇರ್ನ ನೇತೃತ್ವಡು ಕಲ್ಲದ ಮಿತ್ ರಾಮ ಪಂದದ ಬರೆದು ಆ ಸಮುದ್ರಗ ಸೇತುವೆನ ಕಟ್ವೆರು ಇದೇನು ರಾಮ ಸೇತು ಒಂದು ಪನೆರಾಪುಂಡು ಅದೇ ರಾಮ ಸೇತು ಇತ್ತೆಲ್ಲ ನಮ್ಮ ತುಪ್ಪ ಅಂಚದು ಇಡೀ ವಾಣರ್ನ ಸೇವೆ ಈ ನೆತ್ತ ಮೂಲಕ ಲಂಕೆಯನ್ನು ತಲುಪೇರು ಮಾತೇರ್ಲ ಅಂಚದು ಐಟ್ ಪಂಡ ಶಾಂತಿ ಸಮಾಧಾನಗೋಸ್ಕರ ಅಂಗದನ ಕಡಪಾಂಡಲ ರಾವಣ ಒತ್ತುಜಿನಗ ಯುದ್ಧ ಅನಿವಾರ್ಯ ಆಪುಂಡು ಪಂಡ ಇನ್ನು ಬೊಡ್ಚಿ ಯುದ್ಧ ಬೊಡ್ಚಿನ ಪನ್ಪೇರು ಯುದ್ಧ ಮನ್ಪುನ ಇಲ್ಲಾಡೈ ಮನ್ಪುನ ಏಕ ಪಂಡ ಅಂಗದನ್ಲ ಕಡಪಾವೇರು ಅಂಗದನ್ ಕಡಪಂಡಲ ಉಂಡತೆ ರಾವಣ ಉಪ್ಪುಜೇರು ರಾವಣ ದಾದ ಮನ್ಪೇರು ಎಂಕ್ಲಿಕ್ ಏನು ಅಂದ ಐದು ಬೊಕ್ಕ ಇದಾದ ಉಪ್ಪುಂಡು ರಾವಣನ ಮಗೆ ಇಂದ್ರಜಿತ್ ನಾಗಪಾಷಡ್ದು ರಾಮ ಲಕ್ಷ್ಮಣರೇನು ಕಟ್ಟದು ಪಾಡ್ವೇರು ಪಂಡ ಆರೈಗು ಕೆಲವು ಮಾಯ ಯುದ್ಧ ಮತ್ತೆ ಗೊತ್ತಿತ್ತು ನೀವು ಇಂದ್ರಜಿತ್ ಅವು ಪಂಡ ಈ ವಾದಿರಾಜರು ಪನ್ಪೇರು
ಅರ್ನ ನೆಟ್ಟು ಭಜನೆ ಎಡ್ಲ ಇಂದ್ರಜಿತ್ತನ ವಿಷಯನ್ ಮತ್ತೆ ಇಂದ್ರಜಿತ್ ಎಂಚಾಂದ್ ರಾವಣನ ಮಗೆ ಇಂದ್ರಜಿತ್ ನಾಗ ಪಾಷಡ್ದ ರಾಮ ಲಕ್ಷ್ಮಣರೇನ್ ಕಟ್ಟದ್ ಪಾಡುವೇರು ಅಪ್ಪಗ ಗರುಡ ಬತ್ತದ ಅಕ್ಲೇನ್ ಬುಡ್ಪಾವೇರು ಬೊಕ್ಕ ದಾದಾಪುಂಡು ಈ ಆಜಿ ತಿಂಗಳು ನಿದ್ರೆ ಮಂತೊಂದಿತ್ತನ ಈ ರಾಕ್ಷಸ ಉಲ್ಲತೆ ರಾವಣನ ಮೆಗ್ಗೆ ಕುಂಭಕರ್ಣನ್ ಅಂಚದ ಆಯ್ ಕುಂಭಕರ್ಣನ ರಾವಣ ಲಕ್ಕವೇರು ಯುದ್ಧ ಕಡಪವೇರು ರಾವಣ ದಾದ ಮನ್ಪೇರು ಕುಂಭಕರ್ಣನ ಸಂಹಾರ ಮನ್ಪೇರು ಅಂಚದ್ ಬೊಕ್ಕ ಇಂದ್ರಜಿತ್ತನ ಶಕ್ತಿಯುತವಾಯಿನ ಬಾನಡ್ದು ಲಕ್ಷ್ಮಣ ದಾದ ಪೇರು ಮತಿ ತಪ್ಪೇರು ಅಂಚದ ಐಕ್ಕೋಸ್ಕರ ಹನುಮಾನ್ಜಿ ದೂರ ಪೋಪೇರು ಹಿಮಾಲಯಡ್ದು ಸಂಜೀವಿನಿ ಕನೇರೆ ಅದೇ ಪರ್ವತನ್ ಕನತ್ತದ ಏರ್ನ ಪ್ರಾಣ ಒರಿಪವೇರು ಏರ್ನ ಲಕ್ಷ್ಮಣನ ತುಲೆ ಎಂದು ಮತ್ತೆ ಲೀಲೆವೇ ವರ್ಣನೆ ಬರ್ಪುಂಡು ಬೊಕ್ಕ ವರ ಕಣಪೇರು ಬೊಕ್ಕರ ಬನ್ಪೇರು ಲಕ್ಕಲ ಅಂದೇ ಬನ್ಪೇರು ಅವೇ ಪೂರ ಲೀಲೆ ನಮ್ಮ ಅರ್ಥವಂತು ನಂಚದ ಬೊಕ್ಕ ಲಾಸ್ಟಿಗೆ ರಾಮ ಬೊಕ್ಕ ರಾವಣರ್ನ ನಡುಟು ಭಯಂಕರ ಯುದ್ಧ ಆಪುಂಡು ಯುದ್ಧ ಕಾಂಡ ಅವೇನೆ ಪನ್ಪುನೆ ರಾವಣ 10 ತರೆಲೇನು ಕತ್ತರಿಸದವು ಕೂಡ ಪುಟ್ಟೊಂದು ಇತ್ತಲೆಕ್ಕನೆ ಅಪ್ಪಗ ವಿಭೀಷಣನ ಸಲಹೆದಂಚೆನೆ ರಾಮ ಬ್ರಹ್ಮಾಸ್ತ್ರನ ರಾವಣನ ನಾಭಿ ಪಂಡ ಪೊಕ್ಕುಳುಗು ಗುರಿಯಾದ ಬಿಡ್ಪೇರು ಪಡ ಪೂರ ಗೊತ್ತುಂಡು ಇರೆಗು ವಿಭೀಷಣ ಅಂಜದ ವಿಭೀಷಣ ಸಲಹೆ ಮನ್ಪೇರು ರಾಮಚಂದ್ರ ಭಗವಂತಡ ರಾವಣನ ಬ್ರಹ್ಮಾಸ್ತ್ರ ಪಂಡ ಮನ್ಪೋಡು ಅಂಚದ ಬ್ರಹ್ಮಾಸ್ತ್ರನ ರಾಮಚಂದ್ರ ಭಗವಂತ ದಾದ ಮನ್ಪೇರು ರಾವಣನ ನಾಭಿ ಪೊಕ್ಕುಲಗ್ ಗುರಿಯಾದ ಬಿಡ್ಪೇರು ನೆತ್ತೊಟ್ಟಿಗೆ ಅಹಂಕಾರಿ ರಾವಣನ ಅಂತ್ಯಾದ ಧರ್ಮಗ ಜಯ ಆಪುಂಡು ಅಕ್ಲೆಗ್ ದಾದ ತಿಕ್ಕೊಂಡು ಜಯ ತಿಕ್ಕೊಂಡು ಬೊಕ್ಕ ಆಯ್ನೆದು ಬೊಕ್ಕ ಯುದ್ಧ ಆಯ್ನೆದು ಬೊಕ್ಕ ಸೀತೆನ ಬುಡ್ಪಾವೇರು ಆಂಡ ಸೀತೆ ಪಾತಿವ್ರತ್ಯನ ಲೋಕಗ ತೋಜಾಯರೆ ಅರು ಶುದ್ಧ ಅದು ಉಲ್ಲೆರ ಇಜ್ಜಾನ್ ಅಂಡ್ ಆಕ್ಚುಲಿ ಅವು ಮಾಯಾ ಸೀತೆ ಒರಿಜಿನಲ್ ಸೀತೆ ಅತ್ ಅಂಚದ ರಾಮ ಅರೇನು ಅಗ್ನಿ ಪರೀಕ್ಷೆಗೆ ಒಳಪಡಿಸವೇರು ಅಗ್ನಿ ಪರೀಕ್ಷೆಗೆ ಅಂಚದ ಸೀತೆ ಪವಿತ್ರ ಆದ ಅಗ್ನಿ ಹಿಡ್ದು ಪಿರೈ ಬಣ್ಣಗ ರಾಮ ಅರೇನು ಮಸ್ತ್ ಪಂಡ ಜಿಂಜಿನ ಹೃದಯ ಹಿಡ್ದು ಅರೇನು ಸ್ವೀಕಾರ ಮನ್ಪೇರು ಇಡೇಗ ದಾದಾಪುಂಡು 14 ವರ್ಷದ ಈ ವನವಾಸ ಮುಗಿನ ಬೊಕ್ಕ ಅವು ಮುಗಿಯೊಟ್ಟಿಗೆ ರಾಮ ಸೀತೆ ಲಕ್ಷ್ಮಣ ಹನುಮಂತಾದಿ ದಾದ ಮನ್ಪೇರು ಪುಷ್ಪಕ ವಿಮಾನಡ್ ಅಯೋಧ್ಯೆಗೆ ತಿರುಗದು ಬರ್ಪೇರು ಬೊಕ್ಕ ಭರತ ರಾಮನ ಅತ್ಯಂತ ಪ್ರೀತಿ ಹಿಡ್ದು ಬರ ಮನ್ಪೇರು ಅಂಚದ ಶ್ರೀರಾಮಗ ಅದ್ಧೂರಿಯಾದ ಪಟ್ಟಾಭಿಷೇಕ ಆಪುಂಡು ಅಂಚದ ಆಣಿರ್ದು ಸುಖ ಶಾಂತಿ ಬೊಕ್ಕ ಸಮೃದ್ಧಡ್ ರಾಮರಾಜ್ಯದ ಆಪುಂಡು ಆಪುಂಡು ಅಂಚದ ಬಾರಿ ಪೊರ್ಲುದ ವರ್ಣನೆ ಯುದ್ಧ ಕಾಂಡಡ್ಲ ಬರ್ಪುಂಡು ಬಾರಿ ಪಂಡ ರಾಮಚಂದ್ರನ ಮಸ್ತ್ ಲೀಲೆ ನಮಕ್ ತುಲೆ ಯುದ್ಧ ಕಾಂಡಡ್ ಗೊತ್ತಾಪುಂಡು ಪಂಡ ಸತ್ಯಗ ಜಯ ಅದೇ ಸತ್ಯಮೇವ ಜಯತೆ ನಮಕೇನ್ ಬಾ ಅಂಡ ಏತೇ ಬಲಿಷ್ಠ ಅಂಡಲ ಅಧರ್ಮ ಧರ್ಮದ ಎದುರು ಸೋಪೊಡೆ ಪನ್ಪುನ ನಮಗ್ ಗೊತ್ತಾಪುಂಡು ಒಯ್ಟ್ ಯುದ್ಧ ಕಾಂಡಡ್ ಅಂಚದ ಪಂಡ ಈ ಕಾಂಡಡ್ ನಮ್ಮ ತೂಪನ ಮೈನ್ ವಿಷಯ ಎಂಚಿನ ಪಂಡ ಯುದ್ಧ ಕಾಂಡಡ್ ಪಂಡ ಶ್ರೀರಾಮ ಒರಿಯ ಆದರ್ಶ ರಾಜ ಆದಿತ್ಯರ್ ಎಂಚ ರಾಜ್ಯ ಭಾರ ಮಂತಿರ್ ಪನ್ಪುನ ಅವು ನಮ್ಮ ಕೈಟ್ ಗೊತ್ತಾಪುಂಡು ಐಟಂದು ಅದು ಬಾಕಿದ ಬೊಕ್ಕ ಲಾಸ್ಟ್ ಒಂಜಿ ಕಾಂಡ ಉಂಡು ಐನು ಒಂಜಿ ತೂಕವೇ ನಮ್ಮ ಅದೇ ಲಾಸ್ಟ್ ಕಾಂಡ ಇತ್ತು ಆಲ್ರೆಡಿ ಟೈಮ್ ಆಂಡ್ ಇನಿ ರಾಮನವಮಿ ಅಂಚದ ಸ್ಪೆಷಲ್ ಅವೇ ಒಂತ ಟೈಮ್ ಜಾಸ್ತಿ ಪೋಂದುಂಡು ಅವೇ ಅಂಚದ ಬೊಕ್ಕ ಅದು ನಮ್ಮ ಒಂಜಿ ಪೊರ್ಲುದ ಶ್ಲೋಕ ಪನ್ನೆರೋಲ್ಲ ಇನಿ ರಾಮಚಂದ್ರ ಭಗವಂತ ತುಲೆ ನಮಗ ರಾಮಚಂದ್ರ ಭಗವಂತನ ಕೃಪೆ ತಿಕ್ಕೊಂದ ಪಂಡ ನಮ್ಮ ಇನಿ ಸಮ್ಮರಿತು ಒಂದು ಅದೇ ರಾಮಾಯಣದ ಏಳು ಕಾಂಡಡ್ ದಾದ ವಿಷಯ ಉಂಡು ಅದೇ ಅಂಚದ ಬೊಕ್ಕ ಈ ಯುದ್ಧ ಕಾಂಡ ಅದೇ ಲಾಸ್ಟ್ ಕಾಂಡ ಇಂದು ದಾದ ತೆರಿಪಾವಣ್ ಪಂಡ ಪಟ್ಟಾಭಿಷೇಕ ಆಯ್ನೆಡ್ದು ಬೊಕ್ಕ ರಾಮ ಅಯೋಧ್ಯೆನ ಭಾರಿ ನೆಟ್ಟು ಅದ್ಭುತವಾದ ರಾಜ್ಯ ಆಳ್ವಿಕೆ ಮನ್ಪೇರು ಪಂಡ ದೇಶಡ್ ಒಲ್ಪಲಗೆ ಪಂಡ ರಾಮರಾಜ್ಯ ಐಕೆ ಪನ್ಪುನೆ ಒಲ್ಪಲ ಅಕಾಲ ಮೃತ್ಯು ಬೊಕ್ಕ ಸೀಕ್ ಪೋಡಿಗೆ ಇಜ್ಜಂಡ್ಗೆ ಪ್ರಜೆನಕ್ಲು ಭಾರಿ ಖುಷಿಟ್ಟು ಬದುಕೊಂದಿತ್ತೇರ್ಗೆ ಪಂಡ ಆ ಕಾಲನೇ ನಮ್ಮ ಇತ್ತದಾದ ಪನ್ಪ ರಾಮರಾಜ್ಯ ಅಂತ ಪನ್ಪ ಪಂಡ ರಾಮಚಂದ್ರ ಭಗವಂತ ಅಂಚ ರಾಜ್ಯಭಾರ ಮಂದೇರ್ ಬೊಕ್ಕ ರಾಮ ರಾಜ್ಯಡ್ ಪೂರಲ ಪೊರ್ಲಾದ ಆವಂದಿತ್ತನು ಬೊಕ್ಕ ಸೀತೆ
ರಾವಣನ ಇಲ್ಲಡಿತ್ತಿನ ಬಗ್ಗೆ ಸಮಾಜಡ್ ಅಪಸ್ವರನು ತೋಜಿದ್ ಬರೋಂತುಂಡು ಅಂಚದ ಒರಿಯ ಸಾಮಾನ್ಯ ಪ್ರಜೆನ ಪಾತೆರ ಅಂದು ಕೊರ್ದು ವ್ಯಾಲ್ಯೂ ಕೊರ್ದು ರಾಜಧರ್ಮನ ಪಾಲಿಸಾರೆ ಮನಸ್ಸಿಜ್ಜಿಂಡಲ ರಾಮ ಗರ್ಭಿಣಿ ಆದಿತ್ತನ ಸೀತೆನ ಕಾಡಿಗೆ ಕಡಪವೇರು ಅಂಚದ ಲಕ್ಷ್ಮಣ ಸೀತೆನ ವಾಲ್ಮೀಕಿ ಮಹರ್ಷಿನ ಆಶ್ರಮಗ ಕನತದ್ ಬಿಡ್ಪೇರು ಕಾಡಿಗೆ ಅಲ್ಪ ಬಿಡ್ಪೇರು ವಾಲ್ಮೀಕಿನ ಆಶ್ರಮ ಅವೇ ಲಕ್ಷ್ಮಣ ಸೀತೆನ್ ಅಂಚದ ಅಲ್ಪ ದಾದಾಪುಂಡು ಈ ಬೇರೆ ಆಶ್ರಯ ಕೊರ್ಪೇರು ಏರ್ ಪಂಡ ವಾಲ್ಮೀಕಿ ಮಹರ್ಷಿ ಸೀತೆಗೆ ಆಶ್ರಯನ್ ಕೊರ್ಪೇರು ಅಲ್ಪ ಕಾಡು ಅಲ್ಪ ಉಂಡತೆ ಸೀತೆ ರಡ್ ಪಂಡ ಅಮರ್ ಜೋಕ್ಲಾಯ್ನ ಲವ ಬೊಕ್ಕ ಕುಶರೆಗೆ ಜನ್ಮ ಕೊರ್ಪೇರು ಅಂಚದ ವಾಲ್ಮೀಕಿಲು ದಾದ ಮನ್ಪೇರು ಅಕ್ಲೆಗೆ ಉಂಡತೆ ವೇದದ ಒಟ್ಟಿಗೆ ಪಂಡ 6 ರಚನೆ ಮಂತನ ಈ ರಾಮಾಯಣದ ಕಾವ್ಯನ್ ಪಂಡ ಪನೆರೆ ಕಲ್ಪವೇರು ಪಂಡ ಶಕ್ಕಲ ವಿದ್ಯೆಲ್ನ ದಾದ ಪಂಡದ್ ಕೊರ್ಪೇರು ಅಂಚದ ಈ ಶ್ರೀರಾಮಚಂದ್ರ ಭಗವಂತ ಅಯೋಧ್ಯೆಡ್ ಅಶ್ವಮೇಧ ಯಜ್ಞನ ಏರ್ಪಡಿಸವೇರು ಯಜ್ಞದ ಕುದುರೆ ವಾಲ್ಮೀಕಿನ ಆಶ್ರಮದ ಕೈತಡೆ ಬತ್ತಾನಗ ಲವ ಕುಶರ್ ಐನ ಕಟ್ಟದ್ ಪಾಡುವೇರು ಕುದುರೆನ್ ಬುಡ್ಪಾರ ಬತ್ತನ ಲಕ್ಷ್ಮಣ ಭರತ ಶತ್ರುಘ್ನರೇನು ಈ ಜೋಕ್ಲು ಯುದ್ಧಡ್ ಸೋಪವೇರು ಲವ ಕುಶೇರ್ ಲಾಸ್ಟ್ಗ್ ಶ್ರೀರಾಮನೇ ಸ್ವತಃ ಯುದ್ಧಗ್ ಬರೋಡಾಯಿನ ಸಂದರ್ಭ ಬರ್ಪುಂಡು ಅಪ್ಪಗ ಈ ಯಜ್ಞದ ಸಭೆಟ್ ವಾಲ್ಮೀಕಿ ಸೂಚಿಸೈನ ಅಂಚೆನೆ ಲವ ಕುಶೇರ್ ರಾಮಾಯಣನ ಪನ್ಪೇರು ಪಣ ಪದ್ಯದ ರೂಪಡು ಅಂಚದ ಆ ಪದ್ಯನ ಕೇನ ರಾಮಗ್ ಮೆಕ್ಲಿ ಎನ್ನ ಜೋಕ್ಲು ಪಂಡ ತೆರಿದ್ ಬರ್ಪುಂಡು ಮೆಕ್ಲಿ ಎನ್ನ ಜೋಕ್ಲು ಲವ ಕುಶೇರ್ ಅಂಚದ ಸೀತೆ ತಿರ್ಗದ ಆಸ್ಥಾನಗ ಲೆಪ್ಪೇರು ಆಂಡ ರಾಮ ಸೀತೆಗ್ ಕುಡೊಂಜಿ ತನ್ನ ಪಾವಿತ್ರತೆನ ಸಾಬೀತು ಮನ್ಪೆರೆ ಕೇನಾಗ ದುಃಖಿತಲಾಯ್ನ ಸೀತೆ ಪಣ ಆರ್ನ ಅಮ್ಮ ಆಯ್ನ ಭೂದೇವಿನ ಪ್ರಾರ್ಥಿಸವೇರು ಅಂಚದ ಬೊಕ್ಕ ಈ ಭೂಮಿ ಇಂದುವಾದ ಭೂದೇವಿ ದಾದಾಪೇರು ಪ್ರತ್ಯಕ್ಷ ಆದ ಸೀತೆನ್ ತನ್ನ ಮಡಿಲ್ಡದಿ ಒಂದು ಪಂಡ ಭೂಮಿದೊಲೈ ಲೆತ್ತೊಂದು ಕೊನೊಪೇರು ಮತ ವರ್ಣನೆ ಅಲ್ಪ ಬರ್ಕೊಂಡು ನಮಕ್ ಲಾಸ್ಟ್ ಉತ್ತರಾಖಂಡಡ್ ಈ ವರ್ಣನೆ ಬರ್ಪುಂಡು ಅಂಚದ ಸೀತೆದ ಅಗಲಿಕೆ ಹಿಡ್ದು ರಾಮ ಮಸ್ತ್ ದುಃಖಿತಾಪೇರು ಪಂಡ ಕೂಡ ಅಗ್ನಿ ಪರೀಕ್ಷೆಗೆ ಅನ್ಪೊಡು ಪನ್ನಗಾರೆ ಮಸ್ತುಂದು ಆಪುಂಡು ಅಲ್ಲ ಅಮ್ಮನ ಭೂದೇವಿನ ಪ್ರಾರ್ಥನೆ ಮಂದಾನಾಗ ಬೊಕ್ಕಾರು ಅರೇನು ಲೆತ್ತೊಂದು ಭೂಮಿದ ಉಲೈ ಪೋಪೇರು ಅಂಚದ ಇತ್ತ ಸೀತೆನ ಅಗಲಿಕೆ ಹಿಡ್ದು ರಾಮಗ ಮಸ್ತ್ ದುಃಖ ಆಪುಂಡು ಅಂಚದ ಬೊಕ್ಕ ಕೆಲವು ಕಾಲ ಹಿಡ್ದು ಬೊಕ್ಕ ಈ ಕಾಲ ಪುರುಷ ಬತ್ತದ ರಾಮಗ ಅವತಾರ ಇರು ಸಮಾಪ್ತಿ ಮನ್ಪುನ ಟೈಮ್ ಬತ್ತಂಡು ಪನ್ಪುನ್ ತಿಳಿಪಾವೇರು ಅಂಚ ರಾಮ ತನ್ನ ಕುಶನ್ ದಕ್ಷಿಣ ಕೋಶಲಗ್ ಲವನನ್ ಉತ್ತರ ಕೋಶಲಗ್ ರಾಜರಾದ ಮನ್ಪೇರು ಲಾಸ್ಟ್ಗ್ ಶ್ರೀರಾಮ ಆರ್ನ ಸೋದರರು ನಿಷ್ಠಾವಂತ ವಾನರನೊಟ್ಟಿಗೆ ಸರಯು ನದಿಟ್ಟು ಪ್ರವೇಶಿಸದ ವೈಕುಂಠನ ಸೇರುವರು ಅದೇ ಅಂಚದ ಜನಕ್ಲೈನ್ಲ ತಪ್ಪಾದ ಅರ್ಥ ಅಂತೋನೇರು ಅದೇ ದಾದ ಒಂದ್ಪೇರು ಭಗವಂತ ಸೂಸೈಡ್ ಬಂತೇರಾ ಇದು ಲೀಲೆ ಅವೇ ನಮ್ ಇದೇನು ಅರ್ಥ ಅಂತು ನೋಡು ಅಂಚದ ಈ ಉತ್ತರಾಖಂಡಲ್ಲ ಅವೇ ನಮಗ್ ತೆರಿಪಾವನೆ ಪಂಡ ಇಂದು ಈ ಉತ್ತರಾಖಂಡ ಉಂಡತೆ ಲಾಸ್ಟ್ ಕಾಂಡ ಎಡಿಷನಲ್ ಅಂಚಂದು ಮನುಷ್ಯ ಜೀವನದ ಅನಿವಾರ್ಯ ನಮಗ್ ತೆರಿಪಾವಣು ಪಂಡ ಸಾವು ಬೇನೆ ಕರ್ತವ್ಯಗೋಸ್ಕರ ಮನ್ಪೊಡಾಯನ ತ್ಯಾಗನ ಲಕ್ಕದ ತೋಜವ್ ನೆಟ್ಟು ಬಾರಿ ಸುಮಾರು ಚರ್ಚೆ ಉಂಡು ಅಂಚದ ಇಡೇಗ ಪಂಡ ಈ ಲಾಸ್ಟ್ ಕಾಂಡ ಉತ್ತರಾಖಂಡ ಇಡೇಗ ದಾದಾಪುಂಡು ರಾಮಾಯಣ ಆಪುಂಡು ಅಂಚದ ರಾಮಾಯಣ ಪನ್ಪುನ ಆತ್ ಪುರ್ಲುಂಡು ಬಾರಿ ಇಂಟ್ರೆಸ್ಟಿಂಗ್ ಸ್ಟೋರಿ ಬರ್ಪುಂಡು ನಮ್ಮ ಇತ್ತು ಒಂಜಿ ಸಮ್ಮರಿ ಆದ ತುಯ್ಯ ಪಂಡ ಈತ ಕಾಂಡಾಡು ಮಾತಾಡಿಗಳು ಮುಲ್ಪ ತೋಜುಂಡತೆ ಏಲ ಕಾಂಡ ತೋಜುಂಡು ಐಟ್ ಏತು ಶ್ಲೋಕ ಉಂಡು ಏತ ಅಧ್ಯಾಯ ಉಂಡು ಅದೇ ಟೋಟಲ್ ಆದ 647 ಅಧ್ಯಾಯ ವಾಲ್ಮೀಕಿ ರಾಮಾಯಣ ಅಂಚದ ರಾಮಚಂದ್ರ ಭಗವಂತನ ಬಾರಿ ಪೊರ್ಲುದ ಲೀಲೆನ ನಮಕ್ ದಾದ ತೆರಿಪಾದ ಕೊರ್ಪುಂಡು ರಾಮಾಯಣ ಅಂಚದ ಹಿಡೇಗ್ ನಮ